ಗಣಪಗೆ ಯುವತಿ ಗಜಮುಖದ ಗಣಪಗೆ. ಒಳ್ಳಿತಾದವನು ತೆಂಗಿನಕಾಯಿ ಕಡಲೆಯ. ಗೃಹದಳ ನೇತ್ರಿ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೊಳು ಭಕ್ತಿಯೊಳಂಬಿಕಾ ಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿದೆಯ ಆತ್ಮಜಿಗೆ ಕೈ ಮುಗಿದು ಅಂಬುಜಾಸನ ವಾಣಿಯರ ಪಾದಾಂಬುಜಕ್ಕೆ ಪೊಡಮಡುದ ವರ್ಣಿಪೆನಿ ಕಥಾಮೃತವ. ಕೋರಕಳ್ಳಪುರವರದ ಕತ್ತುಗಿ ಪುರವರದ ಕತ್ತುಗೆ ಏರಿ ಮೆರೆದಿರಿ ವೀರ ಪಾಂಡ್ಯನು, ಏರಿ ಮೆರೆದಿರಿ ವೀರ ಪಾಂಡ್ಯನು. ಭೈರವಾನ್ಮಯ ತಿಲಕನೆ ನಿಸಿರಿಯ, ಭೈರವಾನ್ಮಯ ತಿಲಕನೆ ನಿಸಿರಿಯ, ಶೂರತನದಿ ಕಾರಕಳ ಪುರವರದ ಗದ್ದುಗೆ. ಸ್ವಾಮಿ ದೇವರ ರಕ್ಷಣ ಮಲ್ಪುಲೆ. ಮೂಡಾಯಿ ಘಟ್ಟದ ಬರಿ ಹಿಡಿದು ಪಡ್ಡೈ ಕಡಲ ಬರಿ, ಬಿಡಕಾಯಿ ಬಾರ್ ಕೂಡುದು ತೆನ್ಕಾಯಿ ಚಂದ್ರಗಿರಿ ಮುಟ್ಟೊಪ್ಪುನ ಪುಣ್ಯಭೂಮಿ ತುಳುನಾಡಿಗೆ ಅರಿವಾಣದಾತವರುಂಟು, ಪಣವುದಾತ ಪೊರ್ಲು, ಸತ್ತಿಗೆದಾತ ಮಲ್ಲೆ ಅಂತ ಕರುಣಾಕಲು ವರ್ಣನೆ ಮಲ್ತೀರಿ. ನಾಗನಡೆ ದೈವನುಡಿ ಇತ್ತುನ ಪಂಚವರ್ಣದ ಪುಣ್ಯದ ಮಣ್ಣು ನಂಬುನಕಲಿಗೆ ಇಂಬು ಕೊರುಪಿನ ಅವೇತೋ ದೇವಸ್ಥಾನ, ದೈವಸ್ಥಾನ, ನಾಗಸ್ಥಾನ, ಬ್ರಹ್ಮಸ್ಥಾನ, ಆಲಡೆ ಗರಡಿ ನ್ಯಾಯ ಕೊರ್ಪಿ ನ್ಯಾಯಸ್ಥಾನವಾದ ಅರಸೊತ್ತಿಗದ ಅರಮನೆ, ಅಗಲ್ನ ಕೈ ತೀರ್ತು ಬೂಡುದ ಬಲ್ಲಾಕುಲು, ಅಗಲ್ನ ಕೈ ತೀರ್ತು ಗುತ್ತು ಬಾವ ಬಾಳಿಕೆ ಪರಾರಿ ಪಂಪಿ ನಾಲುಗುತ್ತು ಎನ್ಮಗುತ್ತು ಪದಿನಾಜಿ ಗುತ್ತು. ಅಕಲೆ ಕೈ ತಿರ್ತು ಬುಲೆಸಲೆ ಕಂಜಿ ಕೈ ಕಂಜಿ ಸಾಂಕೊಂದು ಸತ್ಯ ಧರ್ಮಡು ನಾಯಡು ನ್ಯಾಯಡು ನಡಪು ನಂಚಿತ್ರ ಒಕ್ಕೆಲು ಸಕ್ಕೆಲು ಏತ್ ಪೊರ್ಲುದ ಒಂಜಿ ಸಂಸಾರ ಏತ್ ಪೊರ್ಲುದ ಒಂಜಿ ಜೀವನ ಇನಿಕಾನಗ ಈ ತುಳುನಾಡು ಬೆದ್ರಡು ಚೌಟೇರ್ ನಕಲು ಬಂಗಾಳಡು ಬಂಗರಸು ನಕಲು ವೇಣೂರುಡು ಅಜಿಲೇರು ಅಂಚನೆ ಈ ಕಾರ್ಲದ ಸೀಮೆಡು ಭೈರವರ ಸಂತಾನ ಎಂಗಲ ವಂಶದ ಬುಧರು ಭೈರವ ವಂಶ ಇನಿಕಾನಗ ದೇವರದಯ ಹಿರಿಯಾಕಲ್ನ ಆಶೀರ್ವಾದಡು ಈ ಪಾಂಡ್ಯನು ಬದುಪುನಂಚಿತ್ತನ ಅರಸೊತ್ತಿಗೆ ದಯ ಯಾವು ಈ ಪುಣ್ಯದ ಪಟ್ಟದವನೇನು ಏರ್ದ ಕುಲುನಂಚಿನ ಸೌಭಾಗ್ಯ ಎಂಕು ಬತ್ತಂಡು ಒವ್ವೇ ರೀತಿಯ ಕೊರತೆ ಇಜ್ಜಿ ನಮ್ಮ ಆಳ್ವಿಕೆಡು ಬಾರಿ ಸಂತೋಷದ ಜೀವನ ಪ್ರತಿಯವರಿಗಳ ಸುಖ ಸಮೃದ್ಧಿ ಆಡ ಎಂಕಲ್ಲ ಈ ತುಳುನಾಡು ದಾನೆ ಆತಂಡು ಒರಿಯನ ತುಂಡ ಒರಿಯಗ ಪೂಜೆ ಬಂಗಾಡಿದಾಯನ ತುಂಡ ವೇಣೂರುದಾಯ ಗಾಯರಜ್ಜಿ ವೇಣೂರುದಾಯನ ತುಂಡಾಡ ಚೌಟಗಾಯರಜ್ಜಿ ಚೌಟನ ತುಂಡ ಎಂಕಾ ಪೂಜಿ ದಯಗ್ ಪರಸ್ಪರ ಒಮ್ಮತ ಇಜ್ಜಂದನ ವಿಚಾರ ಕೇಳ್ನಕಲು ಉಲ್ಲೇರು ಬಾರ್ಕೂರುದಕುಲು ಕೆಳದಿದಕುಲು ವಿಜಯನಗರ ಸಾಮ್ರಾಜ್ಯದಕುಲು ಏಪ ಬರ್ಪೆರ ಏಪ ಬೋಪೆರ ಮುಲ್ತಿ ಏತ್ ಕಪ್ಪಾಕಲಾಯ್ತಿಡ ಫೋಡು ಬಂಪುನ ವಿಚಾರ ಹೊರತು ಬಾಕಿ ಕೇಳ್ನಂಚಿನ ವ್ಯವಧಾನ ಹಾಕಲೆ ಉಂಡು ಫಲಯಾನ ದಾನ ಮಲ್ಪುನಿ ಪಲ್ಲೆ ಬೊಕ್ಕಂಜಿ ಕಡ್ಡಿಟ್ಟು ತೆರ್ನಾಕುಲು ಪಂಡೇರು ಈ ತುಳುನಾಡು ಎಂದು ಪಂಡ ದಾನೆ ಅವು ಪರಶುರಾಮ ದೇವರ ಸೃಷ್ಟಿಗೆ ಎತ್ತ ಈ ಪರಶುಧರ ಸೃಷ್ಟಿಯೋಳು ಪರಶುಧರ ಸೃಷ್ಟಿಯೋಳು ಸುಖಲಾಭದಲ್ಲಿ ಭುಜ ಬಲಿಯ ಪ್ರಸ್ತರ ರೂಪದಲ್ಲಿ ಕಂಡಿರಿಸಿ ನಿಲ್ಲಿಸಿದ ಭೂಪರಿಲ್ಲಾಗ ಪರಶುತರ ಸೃಷ್ಟಿಯೋಳು ತುಳುನಾಡನ್ನು ಬಂಡ ಪರಶುರಾಮ ದೇವರ ಸೃಷ್ಟಿ ಅಂಚ ತಿರುನಾಕುಲು ಪಂತೇರು ಕ್ಷತ್ರಿಯರ ಪೂರ ನಾಶ ಮಲ್ತನ ಪರಶುರಾಮ ದೇವರು ತಾನು ಗೆದ್ದಿನ ಭೂಮಿನಿ ಕಶ್ಯಪೇ ಪಂತಿನ ಬ್ರಾಹ್ಮಣಗೆ ದಾನ ಕೊರಿ ಕಾಲುಡು ತಾನುಂತರಂಜಿ ಜಾಗೆ ಬೋಡು ಪಂಡದು ಮಿತ್ತು ಪರ್ವತ ಮಿತ್ತುಂತು ತಿರ್ತು ಕಡಲವರಿಗೆ ಕುಡರಿ ಬೀಜೇರಿಗೆ ಕಡಲು ಜಾರುಂಡು ಭೂಮಿ ಉಂಡಾಂಡು ಎಂದು ಪನ್ಪುರ ಒಂಜಿ ಪಾತಿರಲ ಉಂಡು ಅಂಚಾಂದು ಪಂಡದು ತಿರ್ನಾಕಲ ವಿಮರ್ಶೆ ಮಂತೊಂದು ಪೋನಾಗ ಸಹ್ಯಪಾದೆ ಪರಶುರಾಮ ಕ್ಷೇತ್ರೆ ಪನೊಂದು ಪೋನಾಗ ಏಳು ದೇಶ ಸೃಷ್ಟಿಯಾಣಿಗೆ ಕೂಪಕ ಕೇರಳ ಮೂಷಕ ಅಂದ್ ಪನ್ಪುನವು ಕೇರಳ ಸಾಮ್ರಾಜ್ಯವು ಸೇರ್ನು ಮೂಜಿ ದೇಶ ಐತನಡು ಟಿಪ್ಪುನವು ಆಳುವ ದೇಶ ಆಳುವ ದೇಶ ಅಂದ್ ಪಂಡ ತುಳು ತುಳು ದೇಶ ತುಳುನಾಡು ಐತಮಿತ್ತು ಪೋಣ ಐನನೇ ದೇಶ ಹೈಗ ದೇಶ ಅಥವಾ ಪೈಕ ದೇಶ ಅಂತ ಪನ್ಪೇರು ಕಂಜಿ ಕೈ ಕಂಜಿಲನ್ನು ಸಾಂಕೊಂದು ಬುಲೆಸಲೆ ಮಂತೊಂದು ಜೀವನ ದೆಪ್ಪುನಕುಲು ಐಡ್ದ ಮಿತ್ತು ಪೋಣ ಕೊಂಕಣ ದೇಶ ಐಡ್ದ ಮಿತ್ತು ಪೋಣ ಪರ ಕೊಂಕಣ ದೇಶ ಇಂಚ ಸಪ್ತ ಕ್ಷೇತ್ರಲು ಸಪ್ತ ದೇಶಲು ತಿರುನಾಕುಲಂಜಿ ಪಾತೆರ ಪರಂತಿರು ಏಳು ದೇಶ ಸುತ್ತೋಡು ಏಳು ಭಾಷೆ ಕಲ್ಪೋಡು ಬಹುಶಃ ಈ ವಿಚಾರನ ತೆರಿದೆ ಅಕುಲು ಪಂತಿನಾದಿಪ್ಪೋಡು ಅಂಚಿನ ಪರಶುರಾಮ ಸೃಷ್ಟಿದ ಈ ಪುಣ್ಯಭೂಮಿಡು ಕೆಲವು ಸರ್ತಿ ಅನ್ಯಾಯ ಅನಾಚಾರ ನಡತುಂಡಲ ಇಂದು ಪರಶುರಾಮ ದೇವರ ಸೃಷ್ಟಿಯಾಗಿ ನಡೆದಾದ್ರ ನಮನು ಮೂಲಿತ್ತನ ದೈವ ದೇವರು ಕಾತು ಕೊರ್ತಿರು ಬಂಡ ತಪ್ಪಾವಂದು ಅವು ಸತ್ಯವಾಯಿನ ವಿಚಾರಣೆ ಇನಿತಾತು ದಿನೊಟ್ಟು ಕಾರ್ಲದ ಈ ಸೀಮೆಡ್ಲ ಇಂಚಿತ್ತನ ವೈಭವ ಇಪ್ಪರ ಕಾರಣ ದೇವರನ ದಯ. ಹಿರಿಯಾಕಲ ಆಶೀರ್ವಾದ ಅಂಚಾದ ಹಿರಿಯಾಕಲ ಆಶೀರ್ವಾದನ ತರಡು ತುಂಬೊನ್ನ ಯಾನು ಇನಿ ಕಾಂಡೆ ನೇರಡೆ ಲಕ್ಕದು ಸೊಲಮನ ಮಲ್ತದು ತುಳಸಿ ಮಂಟಮೆಗೆ ಬತ್ತದು ಚಂದವು ಗಂಧ ಪೂಜಿದು ಭಕ್ತಿಡು ಭಕ್ತಿ ಪಾಡದು ಉಲೈ ಸೂತ್ರಗು ಬತ್ತದು ಒರ್ವಡು ಕಚ್ಚೆ ಸುತ್ತದು ಐತ ಸಿಂಗಾರ ಆದು ಬಲಮನ ಮಂತದ ದುಂಬುಗು ದುಂಬಿನ ಪಾಸಾಡಿ ಪಿರವುಗಿ ಪಿರವಿನ ಪಾಸಾಡಿ ಕೂಟಾದು ವಯನದ ಬಿಡಿದಕ್ಕಾದು ಸೊನ್ನೆದ ಕೊಂಬುನು ಊದಾದು ಚಾವಡಿಗೆ ಬತ್ತೆ ಆನೆದಡಿ ಚೌಕದ ಮಿತ್ತು ನಾಲ್ಕಾರು ಪಾರಂಗಿ ಮಂಚವು ಕೀಳಂಜ ಗದ್ದುಗೆ ರತ್ನ ಕಂಬಳಿ ಪೂಬಾರ ಹಾಸಿಗೆ ಮಯೂರಬಾರ ಸರ್ಪಲಿಂಗೋಡು ನಡಪು ನಂಚಿತ್ತನ ಈ ಭೈರವರ ಸುಕುಲ್ಲುನ ಪಾಂಡ್ಯರ ಸುಕುಲ್ನಂಚಿನ ಪುಣ್ಯದ ಪಟ್ಟದವನಿಗೆ ಪುಡ್ಯಾಡುದು ಹಿರಿಯಾಕನ ಆಶೀರ್ವಾದ ನಟ್ಟು ಧ್ಯಾನ ಈ ಪಟ್ಟದ ಮನೆ ಏರ್ದು ಕುಲ್ದೆ ಭಾರಿ ಜನ ಸೇರ್ದುಂಡು ದಾಯ ಬಂಡ ಮುಖ್ಯವಾದ ವಿಷಯನ ವಿಮರ್ಶೆ ಮಲ್ಪೆರುಂಡು ಭಾರಿ ಕಾಲೊಡದಿಂಚೆ ಮನಸ್ಸುಡಿತ್ತಿನ ಒಂಜಿ ಆಸೆ ಅವಿನ ಈಡೇರ್ ಸಾವುಡು ಪನ್ಪುನಂಚಿತ್ರ ಉದ್ದೇಶಡೆ ಇನಿತ ಸಭೆರು ಯಾನು ಸೇರ್ಸಾದಿನಿ ದಾನಗೆ ವಿಷಯ ಗೊತ್ತುಂಡೆ ಬಕದಾಲತ್ ಎಂಕುಲು ಜೈನ ವಂಶದ ಕುಲು ಎಂಕುಲೆಗ್ ತೀರ್ಥಂಕರರು ಅಂಚನೆ ಗೊಮ್ಮಟನ ಪ್ರತಿಷ್ಠೆ ಮಲ್ತದೆ ಐಕ್ ಮಹಾಮಸ್ತಕಾಭಿಷೇಕ ಮಲ್ತಂದಾಂಡ ಐತಾತ ಮಲ್ಲ ಪುಣ್ಯ ಬಕ ಐತಾತ ಮಲ್ಲ ಪೆರ್ಮೆ ಬಕೊಂಜಿಜ್ಜಿ ಯಾನು ಸುದ್ದಿ ಕೇಂಡೆ ಶ್ರವಣ ಬೆಳಗಡು ಚಾವುಂಡರಾಯೇ ಪನ್ಪುನಾರು ಗೊಮ್ಮಟ ಮೂರ್ತಿ ಕೆತ್ತಾದು ಮಹಾಮಸ್ತಕಾಭಿಷೇಕ ಮಲ್ತಿರಿಗೆ ಪನ್ಪುನ ವಿಚಾರ ತೆರಿಯೆ ಎಂಕುಲು ತುಳುನಾಡು ಇನಿಮುಟ್ಟ ಅಂಚಿತ್ನ ಪ್ರಯತ್ನ ಕೈಪಾಟ್ನ ಕುಲಿ ಏರ್ಲಜ್ಜಿ ಒಂಜಿನ ಖರ್ಚಿ ಮಲ್ಲವು ಬೊಕ್ಕೊಂಜೈಕ್ ಬಾರಿ ಮಲ್ಲ ಬಿರ್ಸಾದಿಗೆಲ ಬೋಡಾತು ಸುಲಭಡ ಆಪನವತ್ತು ತುಳುನಾಡು ಮಲ್ತಂದಾಂಡ ಸುರುಟು ಕಾರ್ಲನ ಭೈರವರಸಾಯ ನಂಚಿತ್ನ ಈ ಪಾಂಡ್ಯರಸು ಮಲ್ಪಡು ಪನ್ಪುನ ಒಂಜಿ ಆಸೆ ಎಂಕುಂಡು ಆಸೆ ಇಪ್ಪುನ ಸಹಜ ಆಡವಿನ ಈಡೇರ್ ಸಾವಿರದ ಕಾಲ ಕೂಡುದು ಬರೋಡು ಕಾಸಿತ್ತುಂಡ ಯಾರಂದು ಒಂಜಿ ಪಾತರುಂಡು ತೆರಿನಾಕ್ಲೆಗ್ ಕಾಸಿತ್ತಿ ಸಾತಿಗೆ ಕಾಶಿಗೆ ಪೋಯರ ಪೂಜಿ ಕಾರಿತ್ತಿ ಸಾತಿಗೆ ತಿರುಪತಿನ ತಿಮ್ಮಪ್ಪನ ಬೆಟ್ಟ ಬರ್ತಾರ ಪೂಜಿ ಅಂತ ಅನ್ಪುನ ಒಂಜಿ ಪಾತ್ರ ಉಂಡು ಐಕ್ ಯೋಗ ಬೋಡು ಭಾಗ್ಯ ಬೋಡು ಗಿರಿಕಾಲ ಅಂಚಿನ ಯೋಗ ಭಾಗ್ಯ ಕೂಡುದು ಬತ್ತನ ಬಂಡ ತಪ್ಪ ಬಂದು ದಯ ಪಂಡಯಾನು ಉಲ್ಲೆಗೆ ಒರಿ ಬಾರಿ ಮಲ್ಲ ಶಿಲ್ಪಿ ವೀರ ಕಲ್ಕುಡೆ ಎಂದು ಪನ್ಪುನಾಯಿ ఆయన ಅಮ್ಮೆ ಶಮ್ಮು ಕಲ್ಕುಡೆದ ಮಲ್ಲ ಕೆತ್ತನದೆ ಕೆತ್ತುನಾಯಿ ಮೂರ್ತಿ ಕೆತ್ತಾಡಿ ಬಾರಿ ಮಲ್ಲ ಬಿರ್ಸಾದಿಗೆ ಇತ್ತು ಅಂಚುತ್ತಿ ವೀರ ಕಲ್ಕುಡನ ಕೈತಡೆ ಗೋಲೆಮಾನಿ ಕಡಪುಡುದು ಆನೆಡೆ ತರ್ಪಾಣದ ತುಳು ಸಾಮ್ರಾಜ್ಯೋಡು ಅತ್ತನ ಕನ್ನಡ ಸಾಮ್ರಾಜ್ಯೋಡ್ಲ ಸಮಸ್ತವಾದ ಗೊಮ್ಮಟನ ಕೆತ್ತಿದ ಏರು ರಡ್ಡನೆ ಆದಿತ್ತಿನ ಭೈರವರಸು ಬನ್ನ ಪುಗಾರ್ತೆ ಎಂಕ್ ಬರ್ಪುಂಡು ಬೊಕ ಪಣವುಗು ದಾಲನಂಕ ಕೊರತೆ ಇಜ್ಜಿ ಬನ್ಕ ಈಗ ದಾದ ಮಲ್ಪುನಿನ ಆಲೋಚನೆ ಓಲ್ಲೆ ನಮ್ಮ ಓಲೆದ ಮಾನಿ ಒಲ್ಲೆ ಬೊಕ್ಕ ಎರ್ಮೆ ಎರ್ಕು ಉಡುಪುಜಿ ಬೊಕ ಇಕ್ಕು ಉಡುಪುಣಿ ಬರ್ಪುಜಿ ಓಲ್ಲ ಬರ್ಪುಜಿ ಎರ್ಮೆ ಎರ್ಕು ಉಡುಪುಜಿ ಓಲದೀಂಡಲ ಬರ್ಪುಜಿ ಮಣ್ಣಾಯ್ಕ ಅಮ್ಮೆ ಈ ಏರೆಗ್ ನೆರೊಂದು ಬರ್ಪುನಿ ದಾನ ನಿನ್ನ ಬೊಡೆದಿನ ಇಲ್ಲಾಡ ತೆಲಿಮಿನಿ ಮೈತಿ ಜಲೋಡು ನಿಕ್ ಊರಣ್ಣೆ ಲಕ್ಕೋನು ಬಾರಿ ಮಲ್ಲ ವಿಷಯ ದಾನೆ ಎರ್ಮೆ ಎರ್ಕು ಉಡುಪುಜಿ ಅತ್ತೆ ಎರ್ಮೆ ಎರುಕು ಬುಡು ಪೂಜಿ ಬಂಡ ಇಂಚಿನ ನಿಂಗೆ ಬುಡುಪಾದ ಮನುಳೆತ್ತೆ ನಿಕ್ ಇರ್ ಬಂತಿನತೆ ಅಪಗ ಅಪಗ ಇಕ್ ಬಾಜೆಲ್ the ಓಡು ಅರ್ಕಂಜಿದಿತ್ತೆ ಅರ್ಕಂಜಿದೇನಾಗ ಎರು ಬತ್ತದ ಐಕ್ ಉಪದ್ರ ಕೊರ್ಪು ಎರ್ಮೆಗೆ ಪರಿಹಾರ ಬುಡುಪೂಜಿಂದ ಪರಿಹಾರ ಬುಡುಪುಜಿ ಐಕೆ ಪ್ರತ್ಯ ಪ್ರತ್ಯೇಕ ದಿಯರ ಐಜೆ ನಿಕ್ ಬೇತೆ ಬೇತೇನೆ ದಾದ ಅನ್ಕೊಂಡು ಒಂಚೂರು ಅಂಚಿಚ್ಚಾಡ್ ಇಂದು ಗಲ್ಲಿಗೆ ತತ್ತೀನಿ ಇಂದು ಪುರಾಣೆ ಯಾ ಹೊರ ಬೂರಿ ಅತ್ತ ಏತಲೆ ಯಾರು ನನ್ನ ದಿಂಜಪೂರ್ದ ಮೂಕು ಮುಸುಂಡು ದರಿದುವು ಇಂದು ಇರ್ಲೆತ್ತಾರು ಅಂದು ಅಂಚ ಇನ್ನು ಅರ್ಕಂಜಿನ ಅಲ್ಪಣೆ ಪುಡಿಯ ಇಂಚು ಅತ್ತೆ ಅದು ಬೇಲೆ ಬರೋ ಸರಿ ಮಲ್ಪತ್ತೆ ಬೇಲೆ ಕೊರ್ಪುನ ಅಲ್ಪ ಪಾಟ್ನವಳು ಮಾತ ದೀಪನವಳು ದೀಪೆ ಅತ್ತ ಅಂದ ಅಂದ ಇತ್ತನೆ ಪೋಡಿ ಓಡೆಗಿ ಅಂದೆ ಇಡೇವಲ್ಲ ಓಡೆಗಿ ಓಡೆಗಿ ಓಟೆಂದು ಕೇನರೆ ಬಲ್ಲೆತ್ತೆ ಪಂಡ ಇರು ಪಂತಿಜರು ಆ ಒರಿ ಪಿದಡೊಂದು ಪೋನಾಗ ಒಂಜಿ ಎಡ್ಡೆ ಬೇಲೆಗೆ ಪೋನಾಗ ಓಡೆ ಎಂದು ಕೇನರ ಬನ್ನಿ ಅಂದ ಅಂದ ಇಂದು ಅಂಚತ್ಯಾಣ ಬನ್ನಿ ಓ. ಈ ಓಡೆಗೆ ಪೋಪು ನಿನ್ ಕೆನ್ನೆತ್ತು ದಾದೆಕ್ ಪೋಪು ನಿನ್ನ ಒಂಜಿ ವಿಷಯ ತೆರಿಯೋಡ ಬರ್ಚನಿಕ್ ಆ, ಓ. ಒಂಜಿ ಕೆಲಸ ಎಂಚಿನ ಬೋಡಚ್ಚ ಇದು ಅಮ್ಮ ಸರ ಈ ಇಂದು ಬೋಲ ಬಸವ ಲೆಕ್ಕ ಉದ್ಯೋಗ ಹೋಂಡಾಪುಣ ನನ್ನೊಂದು ದಾನೆ ಲೆತ್ತೀನಿ ಇಂದ ನಿನ್ನಡ ಒಂಜಿ ಕೆಲಸ ಅವಡಿಯ ಅಂದ ಭಾರಿ ಮಲ್ಲ ಬೇಲೆ ಅವಡು ಒಂಜೆನಾ ಒಂಜೇ ಬೇಲೆ ಛೆ, ಒಂಜಿ ಬೇಲೆ ಮತ್ತೆ ಎಂಚಿನ ಯಾನ್ ಈತ್ ಮಾತ ಬೇಲೆ ಮನ್ಪೆಗೆ ಅತ್ತ ಬೇಲೆ ಪೂರ ಮಲ್ಪ ಆಂಡ ಒಂಜಿ ಬಾರಿ ಅಗತ್ಯದ ಬೇಲೆ ಅಂದ ಬೊಕ್ಕ ನಿಕ್ಕಿ ಪೂರ ಗುರ್ತಾರ್ಥ ಪಾತೆರೊಂದು ಈ ಬಲ್ಲೆಗೆಲ ಕಲದಕ್ಕದ ಪಾತೆರು ನಾಯಿಗೆತ್ತ ಅಂಚಾದ ನಾಡೊಂದು ಪೈರ ನಿಕ್ಕದಲ್ಲ ಕಷ್ಟ ಒಂದು ನೀನು ಬುಡಾಯಿನಿ. ನಾಡೊಂದು ಒಪ್ಪುನ ವಿಷಯ ಬುಡಿ. ವಾ ವಾ ಊರುಡೆ ಓವಾ ಎಂಚೆ ಬೋಡು ಅವಳ ಗೊತ್ತುಂಡು. ವಾ ಓನಿಡೆ ವಾ ಒರ್ಂಕುಡೆ ಓಲೆ ಬೋಡು ನಿಕ್ ಗೊತ್ತುಂಡು ಕೇಳ್ತಾ. ಅವು ಎಂಕ ಪೋದು ಪೋದು ಎನ್ನ ಕಾರೇ ತರದು ಗೊತ್ತುಂಡು. ಅತ್ತ ಈ ಓಣಿ ಒರ್ಂಕುಡೆ ಪೋಪುನಟ ಬಾರಿ ಬಿರ್ಸೆಗೆ ಅತ್ತ. ಅಂಚಂದು ಅವು ಎನ್ನ ಬೇಳೆಗೆ ಓಪುನು ಇರು ಒಟ್ಟಾರೆ. ಅಂಚತ್ಯ ಪಡ ಬಿರ್ಸಾದಿಗೆ ಉಂಡು ನೀನ. ಅತ್ತ ವೀರ ಕಲ್ಕುಡೆ ಎಂದು ಪನ್ಪುನಾಯಿ ಬಾರಿ ಬಲ್ಲ ಶಿಲ್ಪಿಯವರು ಉಲ್ಲೆಗೆ ಅಂದೆ ಆನ್ ನಮ್ಮ ಊರುಗು ತರ್ಪಾವುಡು ಬೊಕ IT ವಿಷಯಪುರ ಎಂಚು ನಾನು ಪಂಡದು ಯಾನ್ ಪೂರ ಬರೆ ದೀಪೆ ಓಲಿಡು ಅಪ್ಪಗ ಪೂರ ಅರ್ಥ ಆಪುಂಡು ಆಗ ಅರ್ಥ ಆವು ಪೂರ ಬರೆತಾನೆ ವಿಷಯ ಪಂಡ ಬಾರಿ ಶಿಲ್ಪಶಾಸ್ತ್ರ ತೆರಿನಾಯಗೆ ಪೋನಾಗ ಅಂಚೆನೆ ಪೋಯರವಲ್ಲಿ ಶಿಲ್ಪಿನ ಕೈತಡೆ ಪೋನಾಗ ಸರಿಯಾಯಿನ ಮಾನಾದಿಗೆ ಕೊರ್ದುಲೆ ತೊಂಬರಡಾಯನ ಒಂಜಿ ಸೇರು ಅರಿ ಒಂಜಿ ಸೇರು ಅರಿ ಮೊಗಡಲ್ಲ ತಾರೈ ಮೊಗಡಲ್ಲ ತಾರೈ ಮೊಗಡಲ್ಲ ಬಜ್ಜೈ ಬಜ್ಜೆ ಐನ್ ಬಚ್ಚಿರೆ ಐನ್ ಬಚ್ಚಿರೆ ಒಂಜಿ ಇರತ್ತೈನ್ ಇಪ್ಪಡಪ್ಪ ಗಂಡ ಅವು ಆಗ ಒಂಜಿ ಕ್ರಮತ ಮಾರಾಯ ತಿಂಗರ್ನ ಕೊನೊಪ್ಪುನಿ ಕ್ರಮ ಕ್ರಮ ಕ್ರಮಕ್ಕು ಒಂಜಿ ಮರ್ಯಾದೆ ಕೊರ್ಪುನ ಆ ಮರ್ಯಾದೆ ಬೊಕ್ಕೊಂತೆ ಪಣವು ಪಣವು ಕೊರೋಡೆಲ್ಲ ಅತ್ತಗಿ ದೀಪುನ ಒಂಜಿ ಕ್ರಮ ಅವೇನು ಪೂರ ಕೊರ್ದು ಯಾನು ಭೈರವರ ಸೊಲ್ಲು ಪಂತೇರಿ ಓಲೆ ಕೊರ್ದು ಕಡಪುರ್ದೇರಿ ಇರಡ ಬಾರಿ ಮಲ್ಲ ಬೇಲೆಯಾರೊಂಡಿಗೆ ಬರೋಡಿಗೆ ಅನ್ನು ಬಾರಿ ನಯ ವಿನಯಡು ಶಿಲ್ಪಿನಕ್ಲೆ ಸರಿಯಾಯಿನ ಮಾನದಿಗೆ ಮರ್ಯಾದೆ ಕೊರುಡು ಒಟ್ರಾಸಿದ್ ಬಾಯಿಗೆ ಬತ್ಲೆ ದಾನಲ್ಲ ಪಾತೇವ್ರ ನೆತ್ತು ಯಾನ ಕಡಪುರ್ದು ನಿಗೆ ಅಂತ ಬರೋಡು ಏರಿ ಆಳು ಏರಿ ಆಳುನಾರು ಓಲು ಮುಲ್ಪದ ಕಾರ್ಲದ ಆಳುನಾರು ಪಾಂಡ್ಯ ರಸುಲು ಕಡಪುರ್ದು ನೀನು ಬರೋಡು ನಾನೇ ಬಾರಿ ದೂರ ಉಂಟು ಐಕದಾನೆ ಅವಡು ಸಾದಿ ಖರ್ಚಿಗ ಅವಳು ನಮ್ಮ ಬಂಡಾರಿ ಇಲ್ಲಿ ಆಯಡ ಕೇಂದ್ರ ತುನು ಬುಡಿತನ ಬಂಡಾರಿ ಇಲ್ಲೇನಾ ಈ ಜನ ಕೊಟ್ಟಾರಿಡಕೇನು ಕೊಟ್ಟಾರಡು ಕೊಟ್ಟಾರಿ ಇಲ್ಲಿ ಬಂಡಾರಡು ಬಂಡಾರಿ ಇಲ್ಲಿ ಕೊಟ್ಟಾರದ ಕೊಟ್ಟಾರಿಡಕೇನು ಮತ್ತೆ ಅರಿ ತಾರ ಇದಲ್ಲ ಬುಡಿತಾಡಕೇನು ಬಂಡಾರಿಡ ಪನವು ದೇತನು ಯಾರಂದ ಇತ್ತೆ ಪೋಡಿಗೆ ದಾನೆ ಒರಿ ಮುಟ್ನೇನು ಬೊಕ್ಕಂಜು ಮುಟ್ಟೇರ್ಲ ಪೋಡಿಗೆ ಆಪುಂಡು ಅಂಚನ ಕೈಟ್ ತೋನು ಹಚ್ಚಿ ದೀನೇನಿಗೆ ತೋನು ಆಯ್ತು ಬೇಗ ಬೋದು ಹೊರಡು ಬಾರಿ ಮೇಲೆ ಅವಡು ಸೀದಾಪು ರಕ್ಷಣೆ ಮನ್ಪುಲೆ ಲೋಕಡು ಪುಟ್ಟುನಂಚಿನ ನರಮಾನಿ ಒಂಜೊಂಜಿ ಬಗೆಟ್ ಒಂಜೊಂಜಿ ಬಗೆತ ಉದ್ಯೋಗಡ್ದ ಅದು ಅಕಲ್ನವಾಯಿನಂಚಿತ್ತಿನ ಶ್ರೇಷ್ಠತೆಯನ್ನು ಪಡೆವಣು ಬೆರಿಗೆ ಇನಿಕಾಲುಗು ಈ ಕಲ್ಲೆತ್ತ ಮಾರ್ನಾಡೆಂದು ಪನ್ಪುನ ಈ ಊರುಡು ಶಿಲ್ಪಿಲ್ನ ಕುಲೊಟು ಯಾನು ಪುಟ್ಟುದು ಬಲತೆ ಜೀವನಡು ಅವಕಾಶಂದು ಪನ್ಪುನವು ನರಮಾನ್ಯಗ ಮಾತೆರೆಗಳ ಒಂಜೇ ಬಗೆಟ್ ತಿಕ್ಕುಜಿಗೆ ಕೆಲವರಿಗೆ ಪುಟ್ಟುನಗನೇ ಸಂಪತ್ತು ಸೌಭಾಗ್ಯ ಎಂದು ಪನ್ಪುನವು ತಿಕ್ಕಂಡ ಕೆಲವರಿಗೆ ಹಿಡಿದು ಬೊಕ್ಕ ಹಾಕಲು ಸಾಧನೆ ಮಲ್ತದ ಇನ್ನು ಪಡೆವನಿಯರಿಗೆ ಅವಕಾಶ ಆಪುಡಿಗೆ ಎನ್ನ ಜೀವನೊಡ್ಲ ಯಾನು ಅನುಭವ ಮಲ್ತನಂಚಿತ್ತನ ಒಂಜಿ ಸತ್ಯದಾನ ಎಂದು ಕೇಂಡ ಸಂಪತ್ತು ಸೌಭಾಗ್ಯ ಎಂದು ಪನ್ಪುನವು ಮಲ್ಲ ಮಟ್ಟಿಗೆ ಇಜ್ಜಿಂದಾಂಡಲ ಎಳ್ತೆಗ್ 7 ಗ್ರಾಮುಡು ಎಂಕಲವಾಯಿನಂಚಿತ್ತನ ಕಲ್ಲೆತ್ತ ಮಾರ್ನಾಡಂದ ಪನ್ಪುನಲ್ಪ ಎಂಕ್ಲೆಗ್ ಒಣಸುಗು ತತ್ವಾರಂದ ಪನ್ಪುನವು ಬೈಜಿ. ಆಂಡ ಜೀವನಡು ನಡತನಂಚಿತ್ತನ ಒಂಜಿ ಘಟನೆಂದು ಪನ್ಪುನವು ಎನ್ನ ಜೀವನದ ಒಂಜಿ ದಿಕ್ಕಂದು ಪನ್ಪುನವು ಉಂಡೈನ್ ಇಡೀ ಬದಲಾವಣೆ ಮಲ್ತದ ಪೋಂಡು. ಎಲ್ಲಿಯ ಕಾಲಡು ಜೋಕುಲಾಟಿಗೆಡು ಯಾನುಪ್ಪುನಂಚಿನ ಪೊರ್ತುಡು ಜೋಕುಲ್ನ ಒಟ್ಟುಗು ಯಾನು ಗೊಬ್ಬರೆಂದು ಪೋಯಿನಂಚಿನ ಪೊರ್ತುಡು ಮಾತ ಜೋಕುಲ ಎಂಕ್ ಕುಚ್ಚನ ಕಟ್ಟಿಯರು. ವೀರ ಕಲ್ಕುಡೆ ಎಂದು ಪನ್ಪುನಂಚಿತ್ತನ ಪುದರಿತ್ತನಂಚಿತ್ತನ ಎಂಕ್ ಈ ಕಾಲಗಾನಗಾಕ್ಲು ಕುಚ್ಚನ ದಾಯ ಮಲ್ತೆರಂದು ಕೆಂಡ ಅಮ್ಮೆಜ್ಜಂದು ನಂಚಿತ್ತನ ಒಂಜಿ ಮಗೆ ಇಂದು ಪನ್ಪುನ ಪಾತೆರನು ಪಂಡೇರು. ವೀರ ಕಲ್ಕುಡೆ ಎಂದು ಪನ್ಪುನ ಪುದರಿತ್ತನ ಎಂಕ್ ನಿನ್ನ ಅಮ್ಮೆಯರಿಂದ ಕೇನ್ನಗಯಾನ ಬಾನತುವಡಾದ ಬತ್ತಡು ಬೇಜಾರಾಂಡು ಅಪ್ಪೆಡ ಬತ್ತದ ಕೇಂಡೆ. ಈ ಪೊರ್ತುಗಾನಗ ಅಮ್ಮೆಂದು ಪನ್ಪುನಂಚಿತ್ತನ ಪುರಾಪು ಎಂಕ್ ಇತ್ತನಂದಾಂಡ ಇನ್ನು ಪನೊಡಪ್ಪೆರೆ ಅವು ಅತ್ತಂದಾಂಡ ಪತ್ತನಂಚಿತ್ತನ ಈ ಉಳಿಟ್ ಇರ್ನ ತಿಗಲೆಗೆ ಅನು ಕುತ್ತು ಎಂದ ಪನ್ನಗ ಅರ್ ಪನ್ನ ಪಾತೆರ ಈ ವಾಕಾರಣುಗಳ ಒಂಜಿ ಅನಾಥೆತ್ತು ನಿನ್ನನ್ನು ಪೆದ್ದಿನ ಪೆದ್ದಿನಾಲು ಯಾನು ನಿಕ್ವರಿ ಅಮ್ಮೆಂದು ಪನ್ಪುನ ಇತ್ತೆಪ್ಪ. ಆಂಡ ದಾನೆ ಮಲ್ಪುನಿ ಪನಿಗೆ ಯಾನು ಬಂಜಿನಾಲ ಆದಪ್ಪು ನಂಚಿತ್ತನ ಪೊರ್ತುಡು ಅರೆಗ ಬತ್ತು ನಂಚಿತ್ತನ ಒಂಜಿ ಓಲೆ ಮಾಮಲ್ಲವಾಯಿನ ಮಿತ್ತ ಗಟ್ಟದ ಮಿತ್ತಿತ್ತನಂಚಿನ ಮುಸರಾಲ ಪಟ್ಟೊಡ್ದು ಭಕ್ತನಂಚಿತ್ತನ ಓಲೆ ಆ ಓಲೆಗೆ ಓಕೊಂದು ಶಿಲ್ಪಕಜ್ಜನು ಬೆನಿಯರೆಂದಾರ ಪೋತೆರು ಎಂದು ಪನ್ಪುನ ಪಾತೆರನು ಪಂಡೇರಿ. ಅಪಗಂಡ ಯಾನು ಪಂಡೆ ಅಮ್ಮೆರಣಿ ಯಾನು ತೋಡು ಅಮ್ಮೆರಡ ಇಂಕ ಪಾತೆರಡು ಆರು ಮಲ್ತನಂಚಿನ ಶಿಲ್ಪಕಜ್ಜನು ಎಂಕುವರ ತೂದು ಯಾಲ್ನ ಬಿಟ್ಟ ಮಲ್ಲ ಬಿರ್ಸೆ ಆವುಡು ಬೊಡ್ಚಿಂದು ಪಂಡೇರಿ. ಈ ಪೋವಡ ಅಂದ ಪಂಡದ ಒತ್ತಾಯ ಮಲ್ತನ್ಲ ಯಾನು ಕೇಂಡಿಜಿ ಪಿದಾಡಿಯೆ ಎಂಚ ಪೋತೆರು ಅಪ್ಪೆ ಅಮ್ಮೆರೆಂದು ಕೇಂಡ ಅಪ್ಪೆ ವಿವರವಾದ ಪಂಡೇರು. ಯಾನು ಬಂಜಿನಾಲಾದಪ್ಪನ ಪೊರ್ತುಡು ಮೂವಳ ಮುಂಚಿ ಅಯ್ಯಳ ಒಂತಾಯಿ ಆತ ಮಾತ್ರೆ ಎತ್ತು ಮೀಯರೆಂದು ಪಂಡದು ಬಾರಿ ಪೊರ್ಲುದ ಚೆಂಬುದ ಗುರ್ಕೆ ಇಂದೇನು ಮಾತ ಕೊರ್ದು ಪೋತೇರು ಮಗ ಏಪ ಬರ್ಪೇರೆಂದು ಗೊತ್ತಿಜ್ಜಿ ಕಾತೊಂದುಲ್ಲ ಯಾನು ಬರುವೆರು. ಆಂಡ ಆರು ಪೋತುನಂಚಿತ್ತನ ಸಾದಿ ಎಂಚ ಅಂದು ಕೇಂದ್ರದು ಆರಡ ಯಾನು ಪಿದಡು ನಂಚಿತ್ತನ ಅವಸರ್ ಆ ಒಂಜಿ ಪೊರ್ತು ಎಂಕ ಅತ್ತವು ಅಂಚಂದು ಯಾನು ದಾನೆ ಮಲ್ತೊಂಡೆ ಅಮ್ಮೆ ಪೋಯಿ ನಂಚಿತ್ತನ ಸಾದಿನ ಪತ್ತೊಂದು ನಾಡೊಂದು ಯಾನು ಪೋಪೆಪ್ಪೆರೆ ಅಂದ ಅಪ್ಪೆನ ಕಾರುಗ ಅಡ್ಡ ಬುರ್ದು ಅಲ್ತು ಪಿದಡೊಂದು ಪೋಯಿನಾಯಿ ಅಂದು. ಆ ಪೊರ್ತುಡು ಬಾಜಿನು ಕೂಟಿಯ ಬಗಲುಗದಿಯೆ ಉಲಿನು ಕೂಟಿಯ ತೊಟ್ಟೆಡದಿಯೆ ಆತ ಮಾತ್ರೆತ್ತು ಮಡುಕುಡಾರಿಂದ ಪನ್ಪುನೇನು ಜೆತ್ತದ ಪುಗಲಿಗದಿಯೆ ಕಾರಿ ಕುದುರೆದ ಮಿತ್ತು ಎಚ್ಚಿಡ ಒಂದು ಆನಿ ಕಾಲೊಡಿಯಾನು ಪಿದಾಡ್ದು ಪೋಯೆ. ಪೋಯಿನಂಚಿತ್ತನ ಪೊರ್ತುಡು ಚನಿಲು ಕುಲ್ಲು ನಂಚಿತ್ತನ ಚಾಂಡಾಲ ರಾಜ್ಯನು ಕಡತೊಂಡೆ ಆತ ಮಾತ್ರ ಎತ್ತು ಬಾರಿ ಪೊರುಡು ಅಪ್ತೋಸುದ ಮರಂದು ಪನ್ಪುನವು ತೋಜಿನಿ ಆನೆ ಕಟ್ಟು ನಂಚಿತ್ತನ ಕಿನ್ನಿ ಗೋಳಿನ ಕಡತೊಂಡೆ ಗಟ್ಟ ಸಾದಿನ ಪತ್ಯೆ. ಗಟ್ಟకు ಪೋಯಿನಂಚಿತ್ತನ ಪೊರ್ತುಡು ಮೂಸುರಾಲ ಪಟ್ಟ ಪನ್ಪುನವು ಓಲುಂಡು ಬೇಲೂರ ಸೀಮೆಂದು ಪನ್ಪುನವು ಓಲುಂಡುಂದು ಪನ್ಪುನವು ಎಂಕ ಗೊತ್ತೀಜಿ. ಅಂಚಂದು ನಾಡಂದು ಪೋಪುನಂಚಿತ್ತನ ಪೊರ್ತುಡು ಮಾಮಲ್ಲವಾಯಿನ ಉಚ್ಚಯ ಜನಮಂದೆ ಸಾರ ಜನ ಸೇರ್ನಂಚಿತ್ತನ ಪಿಜಿನದಾರದ ಲೆಕ್ಕ ಪೋಪುನಂಚಿತ್ತನ ದೃಶ್ಯನು ಯಾನು ತುಯ್ಯೆ. ಓಹೋ ಮೂಲು ದಾದನ ಗೌಜುಂಡು ಒಂದು ಪನ್ಪುನೇನಿ ತೆರಿಯೆ ನೂದು ಜಂತ ಒಟ್ಟುಗು ಯಾನು ನೂತ್ತ ಒಂಜನೆ ದಾಯೆ ಆಯ್ತ ಒಟ್ಟುಗೊಂದು ಪೋಯೆ. ಪೋಪುನ ಪೊರ್ತುದು ತೋಜಿಂಡು ಬಾರಿ ಪೊರ್ಲುದ ಬೇಲೆ ಜೈನ ಪತ್ತಡೆ ಮಾತ್ರ ನೂತ್ರದ ಗೊಂಬೆ ಬಾರಿ ಪೊರ್ಲುದ ದೈವಲ್ಯ ನೀನು ಮಾತ ತೂವೊಂದು ಮಿತ್ತ ಮಿತ್ತೊಂದು ಪೋನಗ ಇಂದ್ರಗಿರಿತ ನೆತ್ತಿಡು ಮಾಮಲ್ಲವಾಯಿನ ಒಂಜಿ ಏಕಶಿಲಾ ವಿಗ್ರಹನು ತುಯ್ಯೆ. ಪ್ರಪಂಚಗು ವೈರಾಗ್ಯನು ಸಾರನಂಚಿತ್ತನ ಗೊಮ್ಮಟ ಸ್ವಾಮಿದ ಬೇಲೆನು ಮಲ್ತಿದೇರಿಯೇರ ಎಂಚಿತ್ತನ ಗೊಮ್ಮಟ ಸ್ವಾಮಿನ ಬೇಲೆನು ಎಂಕುವರ ತೂವಡೊಂದು ಪನ್ಪುನ ಅಂಗಾಂಡು ಮಾತೆರ್ನ ಒಟ್ಟುಗು ಯಾನು ಸೇರಿಯೇ ಆ ಗುಮ್ಮಡ ಸ್ವಾಮಿನ ಅಡಿಟು ಬತ್ತು ಉಂತ್ಯೆ ಶಿಲ್ಪಶಾಸ್ತ್ರನು ತೆರಿನೆಡ್ದ ಅವರನೇ ಆ ಬೇಲೆದ ಪೊರ್ಲುನು ಎಂಕ ತೂದು ಆಸ್ವಾದನೆ ಮಲ್ಪರೆ ಅವಕಾಶ ಆಂಡ್. ಇಂದು ಪ್ರಪಂಚದ ಶ್ರೇಷ್ಠತೆ ದಾಯೆಂದು ಪಂಡ ಮಾತೆರೆಗಳ ಮಾತಾ ಭಾಷೆ ಅರ್ಥಾಪುಜಿ ಶಿಲ್ಪಿಗೆ ಮಾತ್ರ ಶಿಲ್ಪದ ಭಾಷೆಯಿಂದ ಪನ್ಪುನ ಅರ್ಥ ಸಾಧ್ಯ ಉಂಡು. ಮಾತೆರ್ಲ ಶಿಲ್ಪನು ತೂದು ಪೊರ್ಲು ತೂವೆ ರಾತೆ ಆಂಡ ಶಿಲ್ಪದ ಭಾಷೆ ತೆರಿನಕ್ಲೆಗೆ ಅರ್ಥಾಪುಣ ಶಿಲ್ಪದಾದನಾ ಪನ್ಪುಂಡು ಒಂದು ಆ ಆಸ್ವಾದನೆಯನ್ನು ಮಲ್ತೊಂದು ಮಲ್ತೊಂದು ಯಾನು ಪೋಪುನಂಚಿನ ಪೊರ್ತುಡು ವರಯನ್ನ ದಿಟ್ಟಿನ ಮಾಮಲ್ಲವಾಯಿನ ಅಟ್ಟೊಳಿಗೆ ಕಟ್ಟನಂಚಿತ್ತನ ಆ ಜಿನಸ್ವಾಮಿನ ಆ ಮೂರ್ತಿದ ಮಿತ್ತದಿಯೇ ಎಂಕೊಂಜಿ ಊನ ತೋಜಿನ ಇಟ್ಟು ವಾ ಕಾರಣಗಳ ಊನ ಇತ್ತನಂಚಿತ್ತನ ವಿಗ್ರಹಗು ಮಸ್ತಕಾಭಿಷೇಕಂದ ಪನ್ಪುನಿನ ಮನ್ಪೆರೆ ಬಲ್ಲಿಂದ ಪನ್ಪುನ ಸತ್ಯನು ತೆರಿನಂಚಿತ್ತನ ಯಾನ್ ಆ ಪೊರ್ತುಡು ಜೋರದ ಸ್ವರಟಲ್ಪ ಪಂಡೆ ಊನ ಇತ್ತನಂಚಿನ ವಿಗ್ರಹ ಅಂದೆಕ್ ವಾ ಕಾರಣಗಳ ಮಸ್ತಕಾಭಿಷೇಕ ಆಯರೆ ಬಲ್ಲಿ. ಆ ಪೊರ್ತುಗಾನಗ ಓಲಿತ್ತೆರೆ ಅದ ಅನ್ನ ಆ ಶಿಲ್ಪ ಕಜ್ಜ ಬೆನೊಂದಿಪ್ಪು ನಂಚಿತ್ತನ ನರಮಾನಿ ಪಾರ್ವತ್ತೇರಿ ಮಾತ್ರ ಎತ್ತ ಏನಡ ಪಂಡೇರಿ ನಿನ್ನ ಕಿದುಕಲ್ದ ಅಡಿಟಿತ್ತನ ಅಮೆಮೂರಿ ಮಾಜಿದಿಜಿ ಬಾಲೆ ನಿನ್ನ ಒಂಜಿ ಮೈತ ಕೆಪ್ಪಡೆನು ತೂಂಡ ಅಪ್ಪೆನ ಮಿರಪೇರು ತಿಂದು ನಂಚಿತ್ತನ ಪೇರು ಅಂಚೆನೆ ದಿಂಜಿದುಂಡು ಸೆಟಿಂಡ ನೆತ್ತೆರರಟ್ಟು ಪಿರೊಂಜಿ ಮೋನೆಡು ನಿನ್ನ ಲೆಕ್ಕಂತನ ದಾದೇನ ಪನ್ಪುನಿ ಮಗ ಅಂದು ಪಂಡದು ಪಂಡೇರಿ. ಯಾನು ಇತ್ತನ ಸತ್ಯನು ಪನ್ನಿ ಅಂಚಾಯ ಅದು ಊನ ಉಂಡು ಊನ ಉಂಡು ಪನ್ಪು ನೀನು ಮುಜಿ ಮುಜಿ ಸರ್ತಿ ಒತ್ತುದು ಪಂಡ ಅಂದು ಪನ್ನಗ ಬಾಯಿಡ್ ಪಂಡಡ ಒಂದು ಓಲುಂಡು ಊನ ತೋಜಾಲ ಅಂದು ಪಂಡೇರು. ಹಾ ಆ ಪೊರ್ತುಗು ಮೂಲು ಕುಲುದು ಯಾನು ಪನ್ಪುನತ್ತು ಬಲೆಯನ್ನು ಒಟ್ಟುಗು ಅಟ್ಟೊಳಿಗೆಗೆ ಬರ್ತಲೆ ಎಂದು ಬಂಡೆ ಒಟ್ಟುಗು ಬಪ್ತೇರಿ ಅಟ್ಟೊಳಿಗೆಗೆ ಏರಿಯಾ ಮಾತ್ರ ಆ ಪೊರ್ತುಡು ಆ ಅಟ್ಟೊಳಿಗೆಡು ಸರಿಯಾದ ಮೋನೆದ ಭಾಗಕ್ಕೆ ಬತ್ತದು ಉಂತಿಯ ದಿಟ್ಟಿದಿ ಇದು ತೋಜಾಯ ತೂಲೆ ಎಂದು ಮೂಂಕುದ ಕೊಡಿಕಲ ದುಡಿತ ನಡುಕುಲ ಒಂಜಿ ಬಾರದ ಕಾಲದಾತು ವ್ಯತ್ವಾಸಿ ತೋಜುಂಡತ್ತೆ ಎಂದು ಪಂಡೆ. ಅಡೆಗಾರಿಗೆ ಬಾರಿ ಬೇಜಾರಾಂಡ್. ಇನಿ ಮುಟ್ಟೆಯನ್ನ ಬೇಲೆಡೆ ಕುಂದೇಲಿಂದ ಪನ್ಪುನೇನು ಲೋಕೊಡು ಏರ್ಲ ತೂತು ನಕ್ಲಿಜ್ಜಿ ಈ ಏಪ ಪಂಡನ ನನ್ನ ಯಾನು ವಾ ಕಾರಣಗುಲ ಕೈಟು ಉಲಿ ಬಾಜಿಂದ ಪನ್ಪುನೇನು ಪತ್ತಾಯಂದು ಪಂಡೇರಿ ದೆತ್ತನ ಉಲಿಟು ದೆತ್ತನು ತಿಗಲಿಗೆ ಹಾಕೊಂಡೆ. ಈ ಶಂಭು ಕಲ್ಕುಡೆ ನನದುಂಬುಗು ಶಿಲ್ಪ ಕಚ್ಚ ಬೆನ್ಪುಜೆ ಎಂದು ಪನ್ನಗನೆ ಎಂಕ ಗೊತ್ತಾಯಿನಿ ಎಂಕ ಜನ್ಮ ಕೊರು ನಂಚಿತ್ತನ ಅಮ್ಮೆರಾರು ಕಾರುಗಡ್ಡ ಬುರಿಯೆ ಮಾಪು ನಟ್ಟಿಯೆ ಇರಣಿಂದೆ ನಾಡೊಂದು ಬತ್ತನ ಮಗೆ ಇರ್ನ ಮಗೆ ಯಾನು ವೀರೇ ಕಲ್ಕುಡೆ ಎಂದು ಪಂಡೆ. ಈರಮ್ಮ ಅಚ್ಚವೆದಿನ ಬಂಜಿಡು ನಾಲು ಜನ ತಗೆನಕಲೆಗೆ ಒರಿ ಮೆಗಿಯಾದು ಆತ ಮಾತ್ರ ಅತ್ತು ಈ ಪೊರ್ತುಡು ಒಂಜಿ ತಂಗಡಿಗೆ ಪಲಯಾದ ಈ ಪೊರ್ತುಡು ಪ್ರಪಂಚನು ಪಡೆ ಬೊಲ್ಪುಣು ತೊಯ್ನ ಯಾನು ಈರು ಪೋನಗ ಬಂಜಿನಾಲಾರು ಆದಿತ್ತನಾರು ಎಂಕಲ್ನ ನೀರ್ನ ಬೊಡೆದಿ ಎನ್ನ ಅಪ್ಪೆ ಈ ಪೊರ್ತುಡು ರಡ್ಡು ಜೋಕುಲೆಗೆ ಜನ್ಮನು ಕೊರ್ತೇರಿ ಎಂಕಲ್ನ ಮೋನೆ ನೀರು ತೊಯ್ಜಾರು ಎನ್ನ ತಂಗಡಿ ಕಾಳಮ್ಮಂದ ಪನ್ಪುನಾಲಿ ಇಲ್ಲಲುಲ್ಲಲು ಇರೇನು ನಾಡೊಂದು ಬತ್ತನ ಯಾನಂದು ಪನ್ನಗ ಕಡೆ ಕಣ್ಣಿಡು ಕೊಡಿದುಕ್ಕ ಬುಡಿಯೇರಿ ಆತ ಮಾತ್ರ ಆತ ಆ ಪೊರ್ತುಡು ಪಂಡೇರಿ ನನ್ನ ವಾಕಾರಣುಗಳ ಮಗ ಎಂಕ ಬೇಜಾರಿಜ್ಜಿ ದಾಯೆಂದು ಪಂಡ ಎನ್ನ ಶಿಲ್ಪದ ಕಜ್ಜೊಡು ಊನಂದು ಪನ್ಪುನೆನು ತೊಯ್ನ ಏರಿಂದು ಕೇಂಡವು ಯಾನೆ ಅವು ಎಂಚಾಂದಕ್ಕೆ ಎನ್ನಗ ಪಂಡಿರ ಆತ್ಮಾವೈ ಪುತ್ರನಾಮಾಸಿ ಬೊಡೆದಿನ ಬಂಜಿಡು ಕಂಡನಿ ಪಿರವರ ಬಾಲೆದ ರೂಪುಡು ಪಿರ ಪುಟ್ಟುವೆ ಲೋಕಡು ಬೊಕ್ಕೊರಿ ಎಂಕ ಊನ ಪನ್ಯತ್ತು ಈ ಪೊರ್ತುಡು ಊನ ಪಂಡಿನಿ ಏರಿಂದು ಕೇಂಡ ಎನ್ನ ಬಂಜಿಡು ಎನ್ನಡ್ದು ಪುಟ್ಟು ನಂಚಿತ್ತನ ಎನ್ನ ಬಾಲೆಂದ ಎಂಕ ಬೇಜಾರಿಜ್ಜಿ ಮಗ ಎನ್ನ ಕೈಟಿತ್ತನ ಉಲಿಲ ಬಾಜಿಲ ನಿಕ್ಕು ಕೊರ್ಪೆ ಎನ್ನಡ್ದು ಹೆಚ್ಚಿಗೆ ಬೇಲೆ ಬೆಲ್ಲ ಅಂದು ಪಂಡೇದೆ. ಆನೆ ಹಿಡಿದು ಬೊಕ್ಕ ಅವೇ ರಾಜ್ಯಡು ಭಾರೀ ಮಲ್ಲದ ಕೆಲಸೊಲೇನು ಮಾತ ಯಾನು ಮಂತೆ ಅಮ್ಮನ ಕೆರ್ನಂಚಿತ್ತನ ಮಗೆಂದು ಪನ್ಪುನ ಅಪವಾದ ನಾಲು ಬಾಯಿ ಪನ್ಪುನೆಂದ ಅಂಡಲ ಅಮ್ಮೇರ ಪನ್ನ ಪಾತೆರನು ಸತ್ಯ ಮಲ್ಪಡೊಂದು ಪನ್ಪುನವು ಎನ್ನ ಕಜ್ಜ ಅಂಚಂದು ಇನಿ ಮುಟ್ಟ ಎನ್ನ ವಾಯಿನಂಚಿತ್ತನ ಶಿಲ್ಪ ಕಜ್ಜೊಡು ನಾಲು ಜನ ಶಿಲ್ಪಿಲೇನು ಸೇರ್ಸಾವೊಂದು ಪೊರ್ಲು ಪೋಳ್ಯದ ಬೇಲೆನು ಬೆನೊಂದುಲ್ಲೆ ವೀರ ಕಲ್ಕುಡೆ ಎಂದು ಪಂಡ ಮಲ್ಲ ಶಿಲ್ಪಿ ಎಂದು ಪನ್ಪುನ ಪುದರು ಇನಿ ಕಾನಗ ಆತಿಂಡು ಏ ಫಲದ ಲೆಕ್ಕನೆ ನೇರನ ಕಾಂಡಲ ಕೊನ್ನಾಯಿ ಸುದ್ದಗುಂದು ಜಲಕ ಒಣ್ಣಾಯಿ ಆತ ಮಾತ್ರ ಎತ್ತು ಪೊರ್ಲುಗುಂದು ಅಂದರುಗುಂದು ಗಂಧನು ತೊಡೆತೊನ್ನಾಯಿ ಪೊರ್ಲುಗುಂದು ನಾಮನು ಒಯ್ತೊನ್ನಾಯಿ ಜಾತಿಗೆ ಜನ್ಯಾರ ಅಂದ ಪನ್ಪುನೇನಿ ಎನ್ನ ಹಿರಿಯಾಕಲ ಅನಿಕಾಲುಡು ಇಂಕ ಮಂತದೇರಿ ಅಪಗಂಡ ಪಾತಾಳಂದ ಪನಿ ನೀರಿನ ಅಕ್ಕಸಂದ ಪನೆ ಮರಟ್ಟು ಒಯ್ತದೆ ತುಳಸಿದ ಕಟ್ಟೆಗೆ ಪೊರ್ಲುಡೆ ನೀರು ಮೈತದೆ ನಿತ್ಯ ಕಜ್ಜನು ಕರಿತದೆ ಉಪ್ಪುನಂಚಿನ ಪೊರ್ತು ಏರಪ್ಪವು ಏರ ಬರೊಂದಿಲ್ಲ ಏರತ್ತ ಬರಲಿ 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 ಏರಪ್ಪ ಬಾರಿ ದೂರೊಡ್ದು ಬತ್ತಲೆಕ್ಕ ತೋಜುವಾರು ಬಚ್ಚಿಂಡಿ ಬಚ್ಚಿಂಡಿ ಈತ ದೂರ ಹೆಂಗ್ ಗೊತ್ತಿಜ್ಜಂಡಿ ಹೊಸ ನರಮಾನಿ ಬಾರಿ ದೂರೊಡ್ದು ಬತ್ತಿದಾರು ಅಂಡ ಈರ್ನ ಊರು ಈರು ಒಲ್ಪಡ್ದು ಬತ್ತಾರು ಪರಿಚಯದಲ್ಲ ತೂಯಿಲಕ್ಕೆ ಎಂಕ್ ತೋಜಿ ಸ್ವಾಮಿ. ಇತ ಎಲ್ಲ ಗುರ್ತಾಯ್ಜ ಇಜ್ಜತ್ತೆ ಆಳ್ವೇರು ಓ ಆಳ್ವೇರ ಆಳ್ವೇರ್ ನಕ್ಲು ಸುಮಾರು ಉಳ್ಳೇರು ಏರಿಂದ ಬಂದ್ಪುಂಡು ರಾರ ಬಾಳದ ಆಳ್ವೇರಿ ಅವು ಏರಿ ಕಾರ್ಲದ ಆಳುನ ಕಾರ್ಲ ಬಾರ್ನಾರು ಆ ಓ ಅಂಚ ಕಾರ್ಲಡು ಒಂಜಿ ಅಡಲ್ತಿಗೆ ಮಲ್ತೊಂದು ಉಪ್ಪುನಾರ್ ನಲ್ತು ಬತ್ತನಾರು ಅಂದ ಅಂದ ಅಂದು ಭೈರವರ ಸುಲು ಆ ಆರೆಗಡ ಓ ಅಲ್ತು ಬತ್ತಾರ ಅತ್ತು ನಿಕ್ಲ ಮಾತ ಈತಿತ್ತು ದೂರ ಮಂತದ ಕುಲ್ಲೊಂಜಿ ಬಾರೆಂಜ ಅವಸ್ಥೆ ಏರೆಗ ಅವು ನಡಪುಣ ಅಂದೊಂಜಿ ಇಲ್ಲಿ ನರಮಾನೆಗೆ ಇಲ್ಲು ಬಿತ್ತಲು ಓಲುಂಡ ಉಲೆ ಕಟ್ಟುಡಾತೈತಿ ನಮಕೆ ನೀನಲ್ಪ ಇಲ್ಲು ಬಿತ್ತಲು ಮಲ್ಪೆರ ಆಪುಂಡೆ ನಿಕ್ಲ ಈ ಕಲ್ಲು ಕೆತ್ತು ನಕ್ಲು ಪೂರ ಇಂಚ ದೂರನೆ ಉಪ್ಪುನೆ ಕಲ್ಲು ಕೆತ್ತು ನಕ್ಲಿಗೆ ಅಂಚೆನೆ ಸ್ವಾಮಿ ಎಂಕ್ಲೆಗೆ ಒಂಜಿ ಇಲ್ಲಿಂದ ಬಂಡದು ಈ ಊರುಡು ದುಂಬೆ ಇಜ್ಜಾಂಡು ಓಲ ಆಯ್ತು ನಕ್ಲೇನು ಮುಲ್ಪದಕ್ಕೆಲ್ಲ ಎತ್ತೇರಿ ಬೊಕ ಜಾಗ ಕೊರ್ಪುಂಡು ಎಂಕ್ಲೆಗೆ ಅಂಚೆನೆ ಏರೆಗ್ಲಾ ಬೊಡ್ಚಂದನ ಜಾಗಡಿ ಎಂಕ್ಲೇನು ಕೊನದು ಕುಲ್ಲಾವುನು ಐಟ್ಲ ಪನಿ ದೋಸೆ ಎತ್ತಿನ ಜಾಗಡಿ ಎಂಕ್ಲೇನು ಕುಲ್ಲಾವುನು ಸ್ವಾಮಿ ಅಂಚಂದು ಪನಿ ದೂರಡುಲ್ಲ ಎಂಕುಲು ಇರ್ದಾದ ಆ ನಮ್ಮನೆ ನಿಲ್ಪುಂಡು ಯಾನ್ ತೂಪುಣಿ ಇಂದು ಬೇತೆ ಬೇತೆ ಶಿಲ್ಪಿ ಪೂರ ಉಂಡು ಮುಲ್ಪ ಅವು ಶಿಲ್ಪ ಕಜ್ಜ ಸ್ವಾಮಿ ಎಂಕುಲು ಬೆಂತ ನಾವು ಪೂರ ಇಂದು ಪೂರ ನಿನ್ನನೆ ಬೇಲೆನ ಯಾನೆ ಮಲ್ತು ನಾವು ದೇವರೇ ಇಂದುಲ್ಲ ಅವು ಮೂರ್ತಿ ಕತ್ತೋಜುಂಡ ಓ ಅಲ್ಪ ಹಾ ಅವು ದೇವರನ ಶಿಲ್ಪ ಅವು ಯಾರಿಗಿತ್ತದ ನೀ ಅವು ಮೂಲ ಕೆತ್ತೆರ ಬೇತೇರಿ ಜನ ಉಂಡು ಇಂದು ಅವು ಎಂಚ ತೋಜಿದ್ದು ಎಂಚಿನ ಪೊರ್ಲಿಜ್ಜ ನಿನ್ನ ಬಾರಿ ಬಲಿ ಪುಂಡು ಮಾರೆ ಇಲ್ಲ ಗೊಂಬೆ ಅವು. ಅಂದ ಇತ್ತ ಎಲ್ಲೆಲ್ಲ ಕೆತ್ತರ ಗೊತ್ತುಂಡ ಓ ಅಂಚನೆ ಏನಲ್ಲ ಎನ್ನಲ್ಲ ಒಂಜಿ ಉಂತ್ಯರ್ನಾಂಡ ಪುರ್ಸೋತ್ ಇತ್ತೆಂಡ ಇತ್ತ ಇರೋರ ಉಂತುದು ಫಾಯರ್ ಡಯರ್ ಬುಡ್ಚು ಮಾರೆ ಪಿರೋರ ಬನ್ನಾಗ ಇರ್ಲಿಕ್ಕಂತ ತಯಾರಾಗ ಅಂಚ ಇದು ಬಾರಿ ನಿನ್ನ ಬಾರಿ ಪುದರುಂಟು ಪುದರ್ ಎನ್ನಂದು ಯಾನು ಪನೆ ಎನ್ನ ಉಲೈವರು ಇಲ್ಲಿ ಆಯ ಕೆತ್ತದ ಆಯ ಮಲ್ಪಾವು ನಂಚಿನ ಕೆಲ ಸಂಚಾರ ಎನ್ನಂದು ಬನ್ನಿಯರು ಓಡೆ. ತೋಜ್ಜಿ ಅವು ತೋಜು ನತ್ತವು ಅವು ಇರ್ದಲ್ಲ ಇತ್ತು ನಾವು ಹಾ ಉಲಾಯ್ದ ದೇವರಿಂದ ಬನ್ನಿ ಆ ಅಂಚ ಅಂದ್. ಒಂದು ಹಾ ಆ ವಿಷಯ ಅಂಚ ಒಂದು ಕೊಡ್ತಾತ ಇರು ಇರು ಸರಿ ಒಲ್ತು ಪಿದಾಡ್ದು ಬರ್ತೀನಿ ಸ್ವಾಮಿ ಕಾರ್ಲ ದಾರಸುಲು ಕಡಪು ಅವು ಸರಿ ಅಲ್ತ ಸೀದಾ ಬನ್ನಾಗ ಇಡೆಗೆ ಬತ್ತಾರತ್ ಬೇತೆ ಉಲ್ಲ ಪೊಗ್ಗುದು ಬತ್ತಾರ ಇನ್ನೆಡ್ದೊಂಜಿ ಬೇಲೆ ಅವಡು ಏನಾಡ್ದು ಬೇಲೆ ಅವಳು ಅಂದ ಅಂದ ಅಂದ. ಅವು ಏರ್ಲ ಮಣ್ಪಂದ ನಂಚಿನ ಬೇಲೆ ಹಾ ಹಾ ಭಾರಿ ಸೋಕದೊಂಜಿ ಬೇಲೆ ಅವಡು ಮಂಟ ಬೇಲೆ ಅವಡು ನಾಂಡ ಎಂಕುಲ್ ದಾದ ಬೇಲೆ ಮಲ್ಪುನಕ್ಲಿ ಎಂಕುಲ್ ಈ ಕಜ್ಜ ಉಂಡು ಹಾ. ಆ ಬೇಲೆ ಮಲ್ಪುನಕ್ಲಿ ಅವೇ ಹಾ ಹಾ ನಿನ್ನ ಕಜ್ಜದ ಬೇಲೆ ಹಾ ಸರಿ ಐನು ಮಲ್ಪೊಡುಂದು ಅರಸುಲು ವಾರೆ ಕಡದು ಕೊಡ್ತೇವೆ ಕೊಡ್ತೆ ಐನು ಸರಿಯಾದ ತೂಲ ಸ್ವಾಮಿ ಹಾ? ಇರಗ ಚೂರು ಮರಪ್ಪು ಜೋರ ಅಂದ್. ಎಂಚಿನ ಈರು ಬೇಲೆ ಉಂಡೊಂದು ಪಣ್ಣ ಸಮ ಅಂಡ ಕೊರ್ತೆ ಅಂದು ಪಂಡರತ್ತ ಎಂದ ಇರು ಬತ್ತದ ಆತ ದೂರೋಡು ದುಂತುದಾರು ದೂರೋಡುಲ್ಲಾರು ಆತ ಎನ್ನ ಕೈತಡೆ ಇರು ಬೈಜಾರು ಕೈತಡೆ ಹಣ್ಣು ಸೈತಲ್ಲ ಬರೆ ಹೌದಾನೆ ಇತ್ತ ಪರಿಸ್ಥಿತಿ ಎಡ್ಡೆಜ್ಜಿಂದ ಎನ್ನ ಪರಿಸ್ಥಿತಿ ಆಲುಂಡು ಅಂಡ ಶಿಲ್ಪಿಲ್ ನಂಚಿಗೋಲ ಬರಂದು ಆಂಡ ದಯಪಂಡ ಎಂಕುಲಿ ದೊಂಬುಡು ಬುರ್ದು ಬೇಲೆ ಅನ್ಕೊಂತು ಅಂಚಾದ ಇಡೆಗೆ ಸಾಧಾರಣ ವಾಸಿ ಇಕ್ಕಲ ಬರ್ಪುಜಿ ನಮ್ಮ ಕೈತಡೆ ಬರುಲಿ ಎಂಕ ಅವು ಎಂಚೂರು ಆಲೋಚನೆ ಉಂಡುಲೆ ಮೂಲು ಬಣ್ಣಗ ಸಿಡಿ ಲೆಕ್ಕ ಸಿಡಿ ಒಂದುಂಡು ಬೆಗರ್ ಜತ್ತೊಂದುಂಡು ಅಂದು ಮಾರೆ ಅಪಗಂಡ ಈರ ಅಂತ ದೂರ ಅಂತು ಇದು ಈ ಬೆಚ್ಚೋಗ್ಲ ಈ ಕೆತ್ತನ ಕೆತ್ತ ದಾದ ಮಲ್ಪುಣಿ ಎಂಕಲ ಹಣೆ ಬರ ಎಂಕಲ್ ಮಲ್ಪಡತ್ತೆ ಆ. ಅಂಚಂದು ಕೊರ್ತೆ ಅಂದ ಬಂತಾರತ್ತ ದಾಲ ಕೊರ್ತುಗ್ಯಾರ ಸ್ವಾಮಿ ಇದೆ ಕೊಡ್ತಿದ್ದೇನೆ ಗೊತ್ತು. ಒಂದು ಪಾತೆರಡು ನೀವು ದುಮ್ಮ ಹೋಯ್ನ ಇದು ಕೊಂಡಿ ಇದು ನೆಟ್ಟು ಪೂರ ಬರುತ್ತೀರ ಹ್ಮ್ ಹ್ಮ್ ಎಂಚ ಆವಡು ಏತು ಮಲ್ಲ ಆವಡು ಏತು ಅಗೆಲ ಆವಡು ಏತು ಉದ್ದ ಆವಡು ಪೂರ ಉಂಟು ಹ್ಮ್ ಹ್ಮ್ ಗೊತ್ತಾಂಡ್ ವಿಷಯಾರ್ಥ ಸ್ವಾಮಿ ಬಾರಿ ದೂರ ಹೊಡೆದು ಬರ್ತಾರಿ ವಾಲೆಯನು ಕಂಡಾಗ ಆ ಆ, ಆ, ಆ. ಓಲೆಯನು ಕಂಡಾಗ ಆ ವೀರಗಲ್ ಕೂಡ ಹರುಷ ತಾಳಿ ವೀರ ಕೂಡ ಹರುಷ ತಾಳಿ ತಾಯ್ ತಂಗಿಯರ ಕರೆದು ಮೇಲೆ ನಿಪಕಾರಿಯ ಕೋಲೆ ಬಂದಿಹುದಿಂದು ಮೇಲೆ ನಿಪಕಾರಿಯ ಕೋಲೆ ಬಂದಿಹುದಿಂದು ಕಾಲ ಕಲೆಯದೆ ಬೋಬೆಂದು ಓಲೆಯನು ಕಂಡಾಗ ಆ ಸ್ವಾಮಿ ಭಾರಿ ಎಡ್ಡೆ ವಿಷಯ ಎಂಕಲ್ನ ಜೀವನಡು ಎಂಕ್ಲಿಗೆ ಅವಕಾಶ ಒಂದು ಪನ್ಪ ನಾವು ಏಪ ತಿಕ್ಕುಂಡ ಅವೇ ನಮ್ಮ ಉಪಯೋಗ ಮಲ್ತೋ ನಡುಗೆ ಅಂದ ಅಂದ ಆ ಓಲೆದ ಒಕ್ಕಣೆ ದಾನೆ ಎಂದು ಇಂಕ ಅರ್ಥ ಅಂಡಿ ಈರು ಪನ್ನ ಲೆಕ್ಕನೆ ಒಂಜಿ ಮಲ್ಲ ಬೇಲೆಗಿಂದ ಅರ್ಲಿ ಇದನ ಅಂದ ಅಂದ ಅಂದ. ಸ್ವಾಮಿ ಈರು ಕಮ್ಮೆಣ ಬರ್ಪುಣ ಅಂಡ ಬಡವಲಾಪುಡು ಸ್ವಾಮಿ ಆ ಈರು ಈತ ಮಾತ ಎತೆ ದೆಪ್ಪುಡು ಈರು ಬೈದಿನಿ ದಾನೆ ಒಂಜಿ ಮರತಡಿಕ ಈರು ಒಂಜಿ ಇಲ್ಲಡೆ ಬೈದಾರ ಅಂದ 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 ಈರು ಈ ಪೊರ್ತುಗು ಬತ್ತನರಿಗೆ ರಡ್ಡು ವನಸು ಕೊರಡುಂದು ಪನ್ಪುನ ಒಂಜಿ ಆ ತಿಳುವಳಿಕೆ ಇಂಕ್ ಉಂಡು ಅತ್ತು ಯಾನ ಅಂಚ ಮತ್ತ ಉಂಪುಜಪ್ಪ ಅವು ಅಂಚೆನೆ ಪನ್ಪುನು ಎಂಕ್ ಬಡವುಂದು ಆಪುಜಿ ಆ. ಒಂಜಿ ಚೂರು ಉಲಾಯಿಡ್ದು ಒಂಜಿ ಚೂರು ಭಾಷೆ ಅಂಚಂದ್ರೆ ಅಡ್ಡ ಬಲಸಿಂದ ಉಂಟು ಪರತೆ. ಅಂಚ ಇದು ಅಡಿಗೆ. ಅಡಿಗೆ ಏರು ಮಲ್ಪುನು? ಅಡಿಗೆ ಇಲ್ಲ ಇತ್ತು ನಕ್ಲು ಎಂಕ್ಲೆ ಮಲ್ಪುನು? ಇದು ಒಣಸ ವಿಷಯಡು ಬಾರಿ ಮಲ್ಲೊಂಜಿ ವಿಷಯ ಆಗ್ತದೆ. ಮೂರನೇ ಅಡೆ ಪೋಯಿನಿ. ಬ್ರಹ್ಮಗಲಸು. ದಾನೆ ಸ್ವಾಮಿ? ನನ್ನ ಜನ್ಮ ಕಾಲಕ್ಕೂ ಹೋವಾಯ. ಹೌದೇ? ಇಚ್ಚಿನ ಬಟ್ರ ಅಡಿಗೆ ಎರೆಗಾವು ಪೂರ ಬತ್ತುಂಡು ಇರೆಕ್. ಒಂಜಿ ರಡ್ಡು ಮೂಜಿ ನಾಲು ಐದು 10 ಬಗೆದ ಕಪ್ಪು ಬತ್ತುಂಡು. ನುಪ್ಪು ಬತ್ತುಂಡು. ಐತಟ್ ಮೇಲ್ಗೆ ಸಾರು ಬತ್ತುಂಡು. ಪೂರ ಬತ್ತುಂಡು. ಬಾರಿ ಖುಷಿ ನಿಂಕ್. ಒಣಸು ಮಂತೆ. ಸರಿ. ಮಂಜರ ಪಾಯಸ ತಿಂದೆ. ಅಡೆಕ್ ಒಂಡೇರು ಬಟ್ರು ಬತ್ತದು. ಇರೆಣ್ಣು ಬತ್ತದ ಅಂಬಿ ಬತ್ತ ಅಂಬಿ ಪಾಡುಡು. ಇಂಚ ಅಂಬಿ ಪಾಡುಡು. ಇರೇನು ದೆತ್ತದ ಅಂಬಿ ಪಾಡುಡು? ಎಂಚ ಅವುಯೇ ಈತ ಜನತ ಎದುರು ಯಾನ ಅಂಬಿ ಎಂಚ? ಓ ಮಾರಾಯ, ನಿಕ್ಕ ಬಣ್ಣ ಸರಿ ಅರ್ಥ ಆತನ. ಆರ್ ಎಂಚಿನ ಬನ್ನಿ ಅಂಬಿ ಪಾಡುಡು ಬನ್ನಿ. ಅಂಬಿ ಏರು ಪಾಡುನು? ಅಂಬಿ ಆನು ಪಾಡ ಆಪಣೆ. ಅವೇ ಬನ್ನಿ ನಿಕ್ಕ ತರ ಇಜ್ಜಂದ ನಿಕ್ಕ ಅರೇನ್ ದೂರ್ ನತ್ತು ಇಂದ ಒಂಜಿ ಪಾತೆರ ತೆರಿನಕ್ಲು ಬಂತೇರಿ. ನರಮಾನ್ಯಗ್ ಮಂಡೆ ಎತ್ತಂಡೆ ಅವಜಿಗೆ ಮಂಡೆದ ಉಲಾಯಿಡ್ ಚೂರು ಬೊಂಡು ಒಂದು ಓಡು. ನಿಕ್ಕ ಬೊಂಡಿಜ್ಜಂದ ನಿಕ್ಕ ಎಕ್ಲಿಂದ ದೂರ ನಾಕ್ಲು ಬನ್ನಿ ದೂರಡು ಪೆತ್ತದ ಅಂಬಿನ ಕೊನತದ್ದು ಶುದ್ಧ ಮಲ್ಪೊಡು ಅಂದು. ಪೆತ್ತದ ಅಂಬಿ ಪಾರ್ಜಿನ ಅಂಡ ಅವು ಕ್ರಮ ದಾಯಗ ಮಲ್ತಿದ್ದೀನಿ ಗೊತ್ತುಂಡ? ವಾ ಕಾರಣಗಳ ವನಸ ಮಲ್ತನಲ್ಪ ನಮ್ಮ ಅಂಬಿನ ಪೂಜೆ ಅಂದ ಅಂಡ ಐಕ್ ಬೇತೆ ಕೈಕಂಜಿಲ ಪ್ರಾಣಿಲ ಅತಂದಂಡ ಇಲ್ಲಲಿತ್ತು ನಂಜಿ ಪುಚ್ಚೆ ಅಂಡಲ ಸಮ ಇನ್ನು ಬತ್ತದು ಮೂಸುಂದಂಡ ಐಕ್ ಬಂಜಿ ಬೇನೆ ವರ್ಪುಂಡು ಒಂದು ಲೆಕ್ಕ. ಅಂಚನ್ನ ಅಂಬಿ ಬಣ್ಣ ಸೀಕ್ ವರ್ಪುಜಿ. ಸೀಕ್ ವರ್ಪುಜಿ ಐಕ್ ಬಡದ ಆ ಕ್ರಮ ಮಲ್ತೀನಿ. ಬೊಕ್ಕ ನಮ್ಮಲ್ಪ ಆ ಕ್ರಮದ ಅಲ್ಲಜ್ಜಿ ಅಂಬಿ ಪಾಡುಡುಂದು ಅಲ್ಲಜ್ಜಿ. ಬೊಕ್ಕ ನಮ್ಮ ವನಸು ಮಾತ್ರ ತರಕಾರಿ ಬೇತೆ ಉಲ್ಲ. ಅಂಚನ ಅಂಬಿ ಪಾಡ್ರಜ್ಜ? ಹೌದಲ್ಲಜ್ಜಿ. ಅಂಚನ ಉಂಪೆ ಗಟ್ಟಿ. ಇರೆಗ್ ರಡ್ಡು ವನಸುಗೆ ದಾಲ ತತ್ವಾರ ಬರಂದು. ಇಂದು ಬಣ್ಣಗ ಕೊರ್ತನ ಪೂರ ಖಾಲಿ ಆಗ್ತದೆ. ಇರೆಗ್ ಬಣ್ಣ ಕೊಂಚ ಅರಸುಲ್ ನಲ್ತು ಬತ್ತನಾರಿ ಆರು ಬೋಡಿತನತ್ತು ಕೊರ್ತು. ಅವು ಬೊಕ್ಕ ಯಾನ್ ಆರು ಕೊಡ್ತೀನಿ ಅಲ್ಪ ದೀತೆ ಪೂರ. ಹಾ ಹಾ ಅವು ಕಾಣಿಕೆ ಆರು ಕೊರ್ನು. ಅವು ಬಣ್ಣಗ ಒಂಜಿ ಶಿಲ್ಪಿಗೆ ಕೊರ್ಪುನ ಕ್ರಮ. ಐನು ಪೂತ ಕಾಣಿಕೆ ಪೂರ ದೀತೆ. ಅವು ಸರಿ. ಅವು ಮರ್ಯಾದೆ ಅತ್ತ. ಅಂಚಂದ ಎನ್ನ ಇಲ್ಲಡೆ ಬತ್ತನಾರಿ ಅರಸುಲು ಕೊರ್ನಾತ್ ಕೊರಿಯರ್ ಇಂಕ ತೀರಂದು. ಅಂಚಂದೆ ಏನಾಡ್ದು ತೀರ್ನಾತ್ ಯಾನಿರೆಗ ಕೊರುವೆ ಏನಡ ಇಂಚಿನ ಉಂಡ ಐಟಿರೆಗ ಆಪುನಿ. ಅಂಚಾಂದ ಯಾನು ಹೆಂಗ್ ಬೋಡು ಇದು ಸಾದಿ ದೂರ ಉಂಡತ್ತ. ಗೊತ್ತಾಡಪ್ಪ. ಆರು ಬಣ್ಣಗ ಕೊಡ್ತೇರಿ ಅವು ಅಡೆಗೆ ಮಗಿನಗ ಮುಗಿದಂದು. ಇತ್ತೆ ಅಂಚು ಪೊಣಗ ಒಂಜಿ ಚೂರ ಅಲ್ಲ ದೆತೊಂಜಿಂದ. ಆವಡಪ್ಪ ಇದು ಬಾಯಿ ಬಿಟ್ಟು ಕೇಂಡಿ ಬಕ್ಕ ಯಾನೊಂಜಿ ಕೊರ್ತಿಂದ ಒಂಜಿ ಗ್ರಾಸ್ತೆ ಅದು ಇಂಕ ಅವು ಬಿಲೆಜ್ಜಿ ಅರ್ಥ ಎನ್ನ ಒಟ್ಟುಗು ಬಲೆ ಇದಕ್ಕೆ ಬೋಡಿತೀನಿ. ಲಕ್ಕೂರಿಯ ಸ್ವಾಮಿ ಎಂಕೊಂಜಿ ಓಲೆನ ಕಡಪಡಿಯಾರು ತಕ್ಕುಲ್ಲ ನಿಲೆಟುಂತದು ಇನಿ ಪುರ್ತುಗಾನಗ ಈರ್ನ ಕಾರಮುದೆಲ್ಗ ಬತ್ತದು. ಈ ವೀರ ಕಲ್ಕುಡೆ ಸೋಲೋಯ್ತಿ ಸೊಲ್ಮೆನೆ ಸಂದಾ ಒಂದುಲ್ಲೆ ಕಜ್ಜ ದಾನೆಂದು ಪನ್ಪುನೇನು ಒಂಜಾತು ಓಲೆದ ಒಕ್ಕ ನಡೀರು ತೆರಿಪ ಎರಡಲ ಇರೆ ಬಾಯಿಡ್ದು ಕೇನುಡುಂದು ಪನ್ಪುನ. ವೀರ ಕಲ್ಕುಡ ಕೇಳು ಬಾಹುಬಲಿ ವಿಗ್ರಹವ ಬಾಹುಬಲಿ ವಿಗ್ರಹವ ವೀರ ಕಲ್ಕುಡ ಕೇಳು ಬಾಹುಬಲಿ ವಿಗ್ರಹವ ಬಾಹುಬಲಿ ವಿಗ್ರಹವ ಚಾರು ಗಂಭೀರ ಗಾತ್ರದಲ್ಲಿ ಚಾರು ಗಂಭೀರ ಗಾತ್ರದಲ್ಲಿ ತೋರಿಕೊಡಬೇಕು ಪ್ರಸ್ತರದೊಳ ಚಂದ್ರಾರ್ಕ ತೋರಿಕೊಡಬೇಕು ಪ್ರಸರದೊಳ ಚಂದ್ರಾರ್ಕ ಕೀಟಿಯು ನೆಲೆ ನಿಲ್ಲಬೇಕು. ವೀರಕಲ್ ವಿಚಾರನು ಕೆಬಿಟ್ಟಿ ಕೇಳದಿತ್ತೆ ಆಣ ಕಣ್ಣಾರ ತುಯಿನಿ ಇನಿ ಬಾರಿ ಸಂತೋಷ ಅಂಡಿಯ ಒಂಜಿ ಅರಸೊತ್ತಿಗದ ಲೆಪ್ಪು ಕಡ ಪುರ್ನಗ ಐಕ್ ಮನ್ನಣೆ ಕೊರ್ದು ಬತ್ತತ್ತ ಬಾರಿ ಸಂತೋಷ ಎನ್ನ ಕರ್ತವ್ಯಾನ ಗಿರೆತದು ಈರ್ನ ಈ ಒಂಜಿ ಪುಣ್ಯದ ಚಾವಡಿಗೆ ಯಾನು ಬತ್ತು ಸೇರಿ ವಿಚಾರ ಬೊಕ್ಕದಾಲತ್ತೆ ಒಂತೆ ಒಂತೆ ವಿಷಯನು ಓರಿಡ್ಯಾನ ಬರೆದಿತ್ತೆ ಇನಿ ಬಾರಿ ಮಲ್ಲ ಒಂಜಿ ಗೊಮ್ಮಟ ಮೂರ್ತಿ ಶ್ರವಣ ಬೆಲೆಗಳು ತರದಿರ್ತು ಉಂಚುದುಂಡು ಆಣ ತುಳುನಾಡು ಅಂಚಿತ್ತನ ಮೂರ್ತಿ ಒಲ್ಲ ನಿರ್ಮಾಣ ಆತನ ವಿಜ್ಜಿ ಇನಿ ಮುಟ್ಟ ಆತುಜಿ ಅತ್ತ ಖಂಡಿತ ಅಜ್ಜಿ ಅಂಚಾದಿ ಪುನಗ ಅಂಚಿತ್ತನೇ ಒಂಜಿ ಭವ್ಯವಾಯಿನ ದಿವ್ಯವಾಯಿನ ಗೊಮ್ಮಟ ಮೂರ್ತಿನ ಕೆತ್ತಾದಿ ಯಾನರಿ ಜಿನವಂಶದಾಯನೆ ಮಲ್ತೆ ನಿತ್ನಾಂಡ ಐಕ ಮಹಾಮಸ್ತಕ ಅಭಿಷೇಕ ಇತ್ಯಾದಿನ ಮಲ್ತೆಂದಾಂಡ ಅವು ಎಂಕಲ ಪೆರ್ಮೆ ಬೊಕ್ಕೊಂಜುಂಡು ವಿದ್ಯೆ ಒರಿಡ ಇತ್ತಂಡ ಯಾರನ್ನು ಯಾವುಜಿ ಆ ವಿದ್ಯೆಗೆ ರಾಜಾಶ್ರಯ ಪನ್ಪುನವು ಬೋಡು ಬೋರ್ಡ್ಗೆ ರಾಜಾಶ್ರಯ ತಿಕ್ಕಣದಾಂಡ ಏರಡ ಎಂಚಿನ ಕಲೆ ಉಂಡ ಅವು ಪ್ರದರ್ಶನಗೂ ತೋಜಿಂದಾಂಡ 10 ಜನ ತೂಪೆರು 10 ಜನ ಪನ್ಪೆರು ಒಂಜಿ ಆಲಯ ಊರುಡುಪ್ಪನ ಒಂಜಿ ದೇವಸ್ಥಾನ ಅತ್ತಂಡ ಊರುಡುಪ್ಪನ ಒಂಜಿ ರಾಜ ಮನೆತನ ಇಂದು ಪೂರ ಏಕ ಆಶ್ರಯ ಕೊರೋಡು ಇನಿ ಬಾರಿ ಮಲ್ಲ ಬಿರ್ಸಾದಿಗೆ ದಕ್ಕಲು ಬಾರಿ ಜನ ಇತ್ತೆರ್ನಾಡಲ್ಲ ಶಿಲ್ಪಶಾಸ್ತ್ರಗೂ ಬಾರಿ ಮಲ್ಲ ಕೊಡುಗೆ ಕೊರ್ನಕಲು ಬಾರಿ ಕಡಿಮೆ ತುಳುನಾಡು ಖಂಡಿತ ಮಲ್ಲ ಕೆಲಸ ಎಂಕ್ಲೆಗೆಲ್ಲ ತಿಕ್ಕದಿಜಿ ತಿಕ್ಕದಿಜಿ ಅಂಚಾದು ತುಳುವೇನೇ ಆಯನ ಅಂಚಿತ್ತನ ಈ ತುಳುನಾಡ್ದಾಯನೆತ್ತ ಖಂಡಿತ ತುಳುನಾಡಿದ ಈ ಕನ್ನಡ ದೇಶಡು ಪೋದು ನಿನ್ನ ಪರಂಪರೆ ದಕ್ಕಲು ಪೊಡಿತನಾಥ ಮಲ್ಲ ಮಲ್ಲ ಬಿರ್ಸಾದಿಗೆ ಬೇಲೆ ಬೆಂತೇರು ಆಣ ಮೂಲು ಬೆಂತ ನಾವು ತೋಜ್ಜಿ ಸೂರ್ಯ ಚಂದ್ರ ರಿಪ್ಪುನಾಡೆ ಮುಟ್ಟ ಒರಿಯೋಡು ಆ ಕೀರ್ತಿ ಅಂಚಿತ್ತನ ಭವ್ಯವಾಯಿನ ಒಂಜಿ ಮೂರ್ತಿ ಗೊಮ್ಮಟ ಮೂರ್ತಿ ನಿರ್ಮಾಣ ಆವಡು ಪಂಪಿನ ಉದ್ದೇಶ ನಿನ್ನ ತರ್ಪಾದೆ ನಾನು ನಿನ್ನ ಅಭಿಪ್ರಾಯ ಸ್ವಾಮಿ ಎನುತಗಳು ಕೂಟವನ್ನು ತಾನುಪಚರಿಸೆ ಕೂಟವನ್ನು ತಾನುಪಚರಿಸಿ ವಿನುತ ಶಿಲೆಯನ್ನು ಶೋಧಿಸೋಕೆ ವಿನುತ ಶಿಲೆಯನ್ನು ಶೋಧಿಸೋಕೆ ಜನಪ ಗುರು ಸಹಿತ ಇದೆ ವಜ್ರ ಸಮಶಿಲೆಯೋದು ಸನುಮತದೊಳನು ಗೊಲಿಸಿದ ಎನ್ನುತ್ತ ಕುಡರ ಕೂಟವನ್ನು ಸ್ವಾಮಿ ಕಾರ್ಲಬಾರಿನಂಚಿತ್ತನ ಭೈರಸೂಡವೆರೆ ದೂರದ ಕಲಶದ ಊರುಡು ಇರು ಇತ್ತನಾರ ಅಂದಂದಾಂಡಲ ಇನಿಕಾಲಗು ಈ ಕಾರ್ಲದ ಮಾಮಲ್ಲವಾಯಿನ ಗದ್ದುಗೆನೆ ಏರೊಂದರು ಪದನೆನ್ಮ ಮುಟ್ಟುನು ಏರ್ದು ಮಾಮಲ್ಲವಾಯಿನ ಸನ್ನಿಧಾನಂದ ಪನ್ಪುನಲ್ಪ ಸಾನ್ನಿಧ್ಯನು ನೆಲೆಮಲ್ತೊಂದರು ಸತ್ಯ ಈರು ಪನ್ನಂಚಿನ ಪಾತೆರಂದು ಪನ್ಪುನವು ಎಂಕ್ಲೆಗ ವಾಕಾರುಣುಗಳ ಮೀರಿಯರ ಇತ್ತನವತ್ತು ಎಂಕ್ಲೈನು ಮಲ್ಪೊಡೆ ಇನಿಕಾಲುಗಾನಗ ಶಿಲ್ಪ ಕಜ್ಜಂದ ಪನ್ಪುನೇನು ಈರ್ಣವಾಯಿನ ಈ ರಾಜ್ಯಡು ಎಂಕುಲು ಬೆನುಡು ಮಾಮಲ್ಲವಾಯಿನಂಚಿತ್ತನ ವೈರಾಗ್ಯ ಮೂರ್ತಿಯಾಯಿನಂಚಿತ್ತನ ಬಾಹುಬಲಿನ ಕೆತ್ತನೆ ಎಂಕುಲು ಮಲ್ಪೊಡು ಪ್ರಪಂಚకు ಸಂದೇಶನು ಕೊರ್ನಾರು ಸಮ್ಯಜ್ಞಾನ ಸಮ್ಯಕ್ ಚಾರಿತ್ರ್ಯ ಇಂಚಿತ್ತು ನೀನು ಕೊರ್ನಾರು ಈ ಕಾರ್ಲದ ಮಣ್ಣುಡು ಮಾರಿ ಮಲ್ಲ ಎತ್ತರಡು ಪೊರ್ಲುಡೆ ಲೋಕಕ್ಕೆ ಎಡ್ಡೆ ಸಂದೇಶನು ಕೊರುಡು ಸತ್ಯ ಏತಿ ಎಡ್ಡೆ ಭಾವನೆದ ಪಾತೆರ ಸ್ವಾಮಿ ಇಂದಕ್ಕೆ ಕೆಲಸ ಮಲ್ಪಡುಂದಾಂಡ ಯಾನು ಒರಿಯೇ ಬೆಂದಿಂಡ ಆಪುನ ವತ್ತು ಒರಿ ಕೆಲಸ ಮಲ್ತಿಂಡ ಆಪುನ ಕೆಲಸ ಐಕೆ ಎಂಕಲ್ನ ಶಿಲ್ಪೊಡುಂದು ಇತ್ತನಕ್ಲು ಒಂಜಿ ಆತು ಜನ ಎಂಕ್ಲೆಗೆ ಅಗತ್ಯ ಉಂಡು ಎಡ್ಡೆ ದಿನೊಟ್ಟು ಎಡ್ಡೆ ಮುಹೂರ್ತಡು ಈರು ಪನ್ನಂಚಿತ್ತನ ಪಾತೆರುನು ಎಂಕುಲು ಕೈಗೂಡಾದ ಕೊರ್ಪ ಅಂಡ ಇರೆಡ್ದು ಒಂಜಿ ಕೆಲಸ ಉಡಿ ಈ ಊರು ಎಂಕ್ಲೆಗೆ ಪೊಸತ್ತು ಅಂಚ ಅದು ಓಲು ಶಿಲ್ಪ ಉಂಡು ಅಂಚಿತ್ತನ ಜಾಗ ಒಲ್ಪ ಉಂಡು ದಯಪಣ್ಣ ಮಾತ ಶಿಲೆಕುಲ್ಲ ಈ ಬೇಲೆಗೆ ಒಗ್ಗುಜ ಒಗ್ಗುಜ ಕೆಲವೇ ಜಾತಿದ ಶಿಲೆಕುಲು ಉಂದಾವಡು ಸತ್ಯ ಅಂಚ ಅದು ಎಂಕಲ್ನ ಒಟ್ಟು ಈರ್ಲ ಬತ್ತರಡ ಐನೀರು ತೋಜ ಎರಡ ನಾನು ಖಂಡಿತವಾದ ಕೆಲಸ ಕಲ್ಲನ ತೋಜವನ ಕೆಲಸ ಯಾನು ಮಲ್ಪ ಬಲ ಬಲ ವಿಶಾಲವಾಯಿನಂಚಿತ್ರ ಜಾಗಡು ಓಡು ಬೋಡಿತ್ತನ ಕಲ್ಲು ತರದೆರ್ತು ಉಂಟು ಅಪಗಾಣ ನಂಕ್ ಬಾಹುಬಲಿನ ಮೂರ್ತಿ ಸ್ಥಾಪನೆ ಮಲ್ಪೆರೆ ಮೂರ್ತಿನ ಕೆತ್ತೆರೆ ಸರಿಯಾಯಿನ ಕಲ್ಲು ಒಂದು ಬಂಡದು ಅವು ನಿಕ್ಲೆಗೆ ಮಾತ್ರ ತೆರಿವು ಇಂಕ್ ತೆರಿಯಂದು ಈರು ತೋಜಾ ಒಂದು ಬತ್ತಾರೆ ಬಾರಿ ಅಗೇಲಗು ಅಲ್ಪಡ್ದು ಮುಲ್ಪಡ್ದು ಪೂರ ತೋಜಾ ಒಂದು ಬತ್ತಾರೆ. ಆಂಡ ಯಾನ ಉಂತುನ ಈ ಜಾಗ ಮೂಲು ತೋಜುನಂಚಿನ ಈ ಕಲ್ಲು ಒಂದು ಸರಿಯಾಯಿನ ಒಂದು ಪಂಡದು ಎನ್ನ ತೀರ್ಮಾನ. ಒಂಜಿ ಈತ್ ಕೆಲಸ ಕ್ರಮ ಅಂತ ಪಂಡದು ಉಂಡು. ಮಂಗಳ ದ್ರವ್ಯೋಡು ನಿನ್ನ ಅರ್ಚನೆ ಮಲ್ಕೊಡ. ಕಂಗೊಳಿಸುವ ಶಿಲೆಯನ್ನು ರೇ ಭಕ್ತಿಯೊಳ್ ಮಂಗಲ ದ್ರವ್ಯದೋಳರ್ಚಿಸುತ್ತ ಮಂಗಳ ದ್ರವ್ಯದೋಳರ್ಚಿಸುತ್ತ ಕಂಗೊಳಿಸುವ ಶಿಲೆಯನ್ನು ರೇ ಭಕ್ತಿಯೊಳ್ ಮಂಗಲ ದ್ರವ್ಯದೋಳರ್ಚಿಸುತ್ತ ಮಂಗಲ ದ್ರವ್ಯದೋಳರ್ಚಿಸುತ್ತ ಅಂಗಜ ದೇವನ ಅವಿಗ್ರಹ ಕೈವ ಅಂಗಜ ದೇವನ ವಿಗ್ರಹ ಕೈವ ಸುಮಂಗಲ ಕೃತಿಯಾರಂಭಿಸಿದ ಸುಮಂಗಲ ಕೃತಿಯಾರಂಭಿಸಿದ ಮಂಗಲ ಕೃತಿಯಾರಂಭಿಸಿದ ಆಗ ಕೂಡ ಇನಿ ಕಾಲುಗಾನಗ ಸೂರ್ಯಚಂದ್ರನ ಇತ್ತನಾಡೆ ಮುಟ್ಟಗ ಮಲ್ಲ ಒಂಜಿ ಕಜ್ಜ ಆವುಡು ಈರ್ಣವಾಯಿನಂಚಿತ್ತನ ಅರಸುತ್ತಿಗೆಡು ಅಂಚಿತ್ತನ ಬೇಲೆ ಆವುಡು. ಸ್ವಾಮಿ ಈರೆಗ ಮನಸ್ಸುಂಡು ಎಂಕ್ಲೆಗ ಚೈತನ್ಯನು ದೇವೇರು ಕೊರ್ತೇರು ಅಪಗಾನಗ ನಿನ್ನ ಯೋಗ ಅಂದು ಪನ್ಪುಂಡು. ಎಂಕ್ಲೆಗೆ ದೇವೇರು ಏತ್ ಬುದ್ಧಿಶಕ್ತಿ ಕೊಡ್ತೀರ ಐತ ಬಲ್ಮೆನು ಉಪಯೋಗ ಮಲ್ತೊಂದು ತೋಜುನಂಚಿತ್ತನ ಈ ಶಿಲ್ಪಗೂ ಮಂಗಳ ಕಾರ್ಯ ಮಂಗಳ ದ್ರವ್ಯಡು ಐನ ಅರ್ಚನೆ ಮಲ್ತದೆ ಅವೆಡ್ದು ಬೊಕ್ಕ ಐತ ಶಾಸ್ತ್ರೋಕ್ತವಾಯಿನ ವಿಧಿಯುಕ್ತವಾದ ಎಂಕುಲ ಶಿಲ್ಪ ಕಜ್ಜೋದ ಕಜ್ಜೋಗ ಎಂಕುಲು ದುಂಬಾಪು ಈರಡ ಭಿನ್ನೇ ಐತೆ ಬೇತೆದ ಆಲಜ್ಜಿ ಎಂಕ್ಲೆಗೆ ಬೋಡು ಬೋಡು ಇತ್ತು ನಂಚಿತ್ತಿನ ವ್ಯವಸ್ಥೆ ದಾದಾನ್ಲ ಬೋಡು ಇತ್ತು ಇನ್ನು ಪುರ್ತು ಪುರ್ತುಗು ಈರು ಒದಗಾದ ಕೊರು ನಿಕ್ಲೆಗ್ ಉನಿಯರೆ ತಿನಿಯರೆ ಕುಲ್ಲೆರೆ ಬುಡಾರ ಬೊಕ್ಕ ಕಾಸು ಎಂಚಿನ ಬೋಡು ವಾ ಪೊರ್ತುಡು ದಾನೆ ಆವಡು ಪಲ್ಲೆ ಆ ವ್ಯವಸ್ಥೆನ ಪೂರ ನಮ್ಮ ಅರಮನೆತ ಕಡೆಡ್ದು ಮಲ್ಪ ಶಿಲ್ಪದ ಮೇಲೆ ಬತ್ತುವ ಶಿಲ್ಪದ ಮೇಲೆ ಬತ್ತುವ ಸಂತೋಷ. ಶಿಲ್ಪದ ಮೇಲೆ ಬತ್ತುವ. ಸಂತೋಷ. ಒಂದು ದಿನ ಬಿಸಿಲೇನು ತೈತರಲು ಬಿಸಿಲೇರು ತೈತರಲು ಒಂದು ದಿನ ಬಿಸಿಲೇರು ತೈತರಲು ಐತರಲು ನೃಪ ನಂದನೆಯು ಪದ್ಮಾಜಿ ನೃಪ ನಂದನೆಯು ಪದ್ಮಾಜಿ ನೃಪನಂದನೆಯು ಪದ್ಮಾಜಿ ತನ್ನ ಮೇಳ ದಾಳಿಯರನ್ನು ಕರೆತೆಂದಳಾಗ ಅಪ್ಪಾಜಿನ ಮೋಕೇಡಿ ಈತನೇಟ ಪೊರ್ಲ ಕಂಟಡು ಬುಳೆ ಯಾನ ಪಂಡಿನಂಚಿನ ಒವೇ ಆಸೆ ಅವಡು ಅತ್ತು ಒವೇ ವಸ್ತು ಅವಡು ಎಂಕ್ ತಿಕ್ಕನೇಟ ಯಾನ ವೆನುಬುಡು ಪೊನೆಜ್ಜಿ ಆತ ಹಠ ಎನ್ನ ಆತ ಚದಿಯನ್ನ ಅಂಡಲ ಅಪ್ಪಾಜಿಗೆ ಯಾನ ಪಂಡ ಭಾರಿ ಮೋಕೆ ಈ ಪೊರ್ತೋಡು ಈ ಸೆಕೆತ ಕಾಲ ದಾನೆ ಮಲ್ಪುನ ಬಲ್ಲಿಗೆ ಪುಲ್ಲ ಕಾಂಡೆ ಆ ನೇಸರ ದೇವಿರಿ ಮಿತ್ತು ಬನ್ನಾಗ ತೂವೆರೆಗ ಪೊರ್ಲಾಪುಂಡು ಆಂಡ ಮೇಯ್ಕಾಪುನಂಚಿನ ಸೆಕೆ ಉರಿ ತಡೆವೆರೆ ತೀರುಜಿ ಅಂದಪ್ಪ ಅರಮನೆ ಇತ್ತುಂಡ ದಾನೆ ಇಲ್ಲದ ಉಲಾಯಿಡಿತ್ತುಂಡ ಉಬೇಟ ಪಾಡ್ಲಕ್ಕ ಒಂದುಂಡು ದಾದ ಮಲ್ಪುನು ಇದಕ್ಕೆ ಒಂಜೇ ಬೇಲೆ ಮೀಯೋಡು వండిది ಆಂಡ ಅರಂತಡಿಡುಪುನಂಚಿನ ಮೀಪುನ ವ್ಯವಸ್ಥೆ ಎಂಚ ಅವು ಮಾತ್ರ ಏರೆಗ್ಲ ಬುಡ್ಚಿ ಪಿದೈ ಎರೆಗ್ಲ ಪೋರೆಗಿಜ್ಜಿ ಪಿದೈ ದಕ್ಕಲು ಉಲೈ ಬರ್ರೆಗಿಜ್ಜಿ ಅಂಚಿನ ಕತ್ತಲೆದ ಕೋಡೆಡು ಆ ಬೆಂದೂರು ಕಾಯ್ತಿನ ಬೆಚ್ಚ ನೀರು ಮೀಪುಂಡ ಅಬಾಬಾಬಾಬಾ ಬೊಕ್ಕಾತು ಬೆಗರು ಅಂಚಾದ್ಯಾನ ಆಲೋಚನೆ ಮಾಡ್ತೀನಿ ಈ ಪೊರ್ತುಗಾನಾಗ ಸೆಲಿ ನೀರ ಸುದೆಟು ಮೀಯೋಡು ಅತ್ತ ಕೆದುಟು ಮೀಯೋಡು ಓಳು ಮೀಪುನಿ ಆಲೋಚನೆ ಮಾಡ್ತೆ ಹೆಚ್ಚು ದೂರ ಬುಡ್ಚಿ ಕೈ ತಳ್ಳೆ ಉಂಡು ಆಂಡ ಪೊಣ್ಣಾಯನಂಚಿನ ಯಾನ್ ಒರ್ಚೇ ಪೋದು ಮೀಯರ್ ಆಪುಣ ಪಲ್ಲೆಗೆ ಅಂಚಾದು ಎನ್ನ ಒಟ್ಟು ಏಪಲ ಬರ್ಪುನಂಚಿನ ಪಾಸ್ ಹಡಿದ ಸಗುಮಲ್ಲು ಪೊಣಜೋ ಕುಳುಳ್ಳಿ ಏಪಯನ್ನು ಲೆಪ್ಪೆ ಒಂದು ಕಾತೊಂದು ಪುನಕಲೆ ಅಂದನೆ ಓಡಿ ಪೋಯರು. ಲೆತ್ತರ ಅಂದು ದಾಯನೆತ್ತೀನಿ ಗೊತ್ತಾಯ್ತು ನಿಕ್ಕಿತ್ತೆ ಹಾ ಗೊತ್ತಾಯ್ತು ಈ ಓಲಿತ್ತ ಅರಮನೆ ತುಲಾಡಿ ಉಲಾಯಿಡ್ ಹಾ ಎಂಚಿನ ಬೇಲೆ ಇತ್ತ ನಿಕ್ ಪುಣೆ ಒಂದಿತ್ತೆ ಎಂಚಿನ ಪುಣೆ ಪುಣೆಯೊಂದಿತ್ತು ಪುಣೆ ಒಂದಿತ್ತು. ಪೂನೆಯೊಂದಿತ್ತು ನೀ ಆ. ಕಾದು ಪನ್ನು ಅನ್ನಕ್ಕೆ. ಇಜ್ಜಿಂದ ಅರ್ಥ ಅನರ್ಥ ಅದು ಪೋಪುಂಡು ಆವಡೆ ಅಂದ ಸರಿ ಮನ್ಪರಿ ಬೇಲೆ ಬೆಲೆತ್ತಾ? ಹಾ ಬೇಲೆ ಮಾತ ಮುಗಿಂಡ ಬೇಲೆ ಆ ಉಂಡು ಹಾ ಅಕೆರೆ ಹಾ ಒಂಜಿ ಪೊಣ್ಣು ಜೋಕುಲ್ನ ಬೇಲೆ ಆಣೊಂದುಂಡು ಇಜ್ಜಪ್ಪ ಹುಲ್ಲ ಕಾಣೆ ಲಕ್ಕದು ರಾತ್ರಿ ನಿದರೆ ಮುಟ್ಟ ಹಾ. ಪುಣಜೋಕ್ಲಿಗೆ ಬೇಲೆ ಮುಗಿಂಡ ಬಂದು ಇಜ್ಜಿ ಖಂಡಿತವ ಅತ್ತ ಹಾ ಅವಲ ಅರಂತಡಿ ಇಡ್ತೀನಂಚಿನ ಪೊಣ್ಣು ಜೋಕ್ಲೆಗ್ ಹಾ. ಏರೇಗ್ಲೆ ಅಪ್ಪ ಬೇಲೆಗೆ ಅರ್ಕತೆ ಅಪ್ಪ ನಂದು ಇಜ್ಜಿ ಇಜ್ಜಿ ಬೇಲೆ ರಾಶಿ ರಾಶಿ ನೀರು ಬೇಲೆ ಕೊರ್ಪವ ಅತ್ತ ಹಾ. ಅಂಚನೆ ಕುಲ್ಯರೆ ಬಲ್ಲಿ ಅನ್ನದ್ದು ಅಂಡ ಇನಿ ಅಂಚಲೆ ಎತ್ತಿನತ್ತು ಬಕ್ಕದ ಬೇಲೆಗಳು ಎತ್ತಿನತ್ತು ಏನು ಬಕ್ಕದ ಅಲ್ಲ ತೂಯನ ಏನಮ್ಮಿ ಓ ಹ್ಮ್ ಜತ್ತೊಂದುಂಡು ಎಂಚಿನವು ಬೇಕಾರು ಬೇಗರು ಹಾ. ದಾಯಿಗೆ ಜಪ್ಪುಂಡು ಸೆಕೆತ ಕಾಲತ್ತೆಯ ಸೂರ್ಯನ ಅಂದು ಆ ನೇಸರ ದೇವರ್ನ ಬೊಲ್ಪು ಬೂರ್ನ ಪಗನೆ ಹಾ. ಬೆಚ್ಚ ಏರು ಅನ್ನದ್ದು ಮೇಯಿಲ ಬೆಚ್ಚ ಖಂಡಿತ. ಒಟ್ಟಾರೆ ಮೇಯ್ ಬೆಚ್ಚ ಅಂಡ ಮನಸ್ಸಿಲ್ಲ ಬೆಚ್ಚ ಹಾ. ಮನಸ್ಸು ಬೆಚ್ಚ ಅಂಡ ತರಲ ಬೆಚ್ಚ ಅಪ್ಪಣ ಬಕ್ಕ ಹೂವಾಣಲಂದು ತರೆ ಬೆಚ್ಚ ಇರಬಲ್ಲಿ ಹೌದಾ ಈಗ ಬಕ್ಕ ಸರಿ ಇಪ್ಪುಜಿ ಸರಿ ಆಪು ಜೊತ್ತ ಹಾ. ಅಂಚ ಅದು ಹಾ. ದುಂಬತ್ತ ಹಾ. ಮೇಯ್ಕ್ ಬತ್ತಿನಂಚಿನ ಈ ಸೆಕೆನ್ ಹಾ. ಕಮ್ಮಿ ಮಲ್ಪಡು ಬಂದ ಆಲೋಚನೆ ಮಲ್ತೀನಿ ನಾನು ಆಯ್ತು ತಾನೆ ದಾನೆ ಅಲ್ಪುಂಡು? ಬಲೆ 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 ಹಾ. ಸಪ್ಪೆ ನೀರು ಹಾ ಏರೆಗ್ ಇರೆಗ್ ಎಂಕ್? ತರಿಕ್ ಮೈಪೆ ತರಿಕ್ ತರಿಕ್ ನಿಕ್ಕು ಬಕ್ಕ ಚಪ್ಪೆ ನೀರು ಬೈಪುನು ಬಕ್ಕ ಅಂಚತ್ತಿಯ ಬಕ್ಕದ ಚಪ್ಪೆ ನೀರು ಏತು ಮೈತುಂಡಲ್ಲ ಹಾ. ಆ ಒಂಜಿ ಚೊಂಬು ನೀರು ಮೈತುಂಡ ಹ್ಮ್. ಅವಲ ಬೆಚ್ಚ ಏರು ಆತ ಬೆಚ್ಚಾತ ನಿಂಕ್ ಇದು ಬೆಚ್ಚಾತನೆ ಅಂದು ಎನ್ನ ಮಿತ್ತು ಬೆಚ್ಚಾತು ಜೊತೆ ಅಂಚತ್ತಿಯ ಹಾ ಸೆಕೆ ಹಾ. ಈ ಸೆಕೆದ ಪೊರ್ತುಗು ಹ್ಮ್. ಅಲ್ಲ ತೋಜುಣತ್ತ ನಮ್ಮ ರಾಮ ಸಮುದ್ರ ಓ ಕಡಲತ್ತವು ಅತ್ತು ಅವೊಂಜಿ ಕೆರೆ ಕೆರೆ ಕಾರ್ಲದ ಪೇಂಟೆಡ್ ಉಪ್ಪುನಂಚಿನ ಹ್ಮ್. ಕೆರೆ ತಪ್ಪುದರೆ ರಾಮ ಸಮುದ್ರ ಅಂದು. ಅಂಚಾಂದು ಹ್ಮ್. ರಾಮ ಸಮುದ್ರ ಸಮುದ್ರದ ಲೆಕ್ಕನೆ ಉಂಡು ಅವ ಅಪ್ಪ ಗಾಳಿ- ನೀರೇಗಿಂದ ಕಟ್ಟಾದು ಕೊಡ್ತೀನಿ ಅತ್ತ ಗಾಳಿ ಬೀಜಿನ ಪಗ ಹಾ. ಐಟ್ ಸೆರೆ ಲಕ್ಕುಂತುಲಗೆ ಅನ್ನಂದು. ಅಂಚ ಹ್ಮ್. ಆ ನೀರದ ಹಾ ಸೆಲೆ ಅಂಚ ಉಂಡು ಅನ್ನಂದು ಅಂಚಾದ ರಾಮ ಸಮುದ್ರ ಬಂದು ಪುದರಿತೀರಿ ಹ್ಮ್. ಅರಂತಡದ ಪೊಣ್ಣು ಜೋಕುಲೆಗೆ ಮೀಯರಿಗೆ ಒಂದು ವ್ಯವಸ್ಥೆ ಅಲ್ಪ ಅಂದು ಏನಪ್ಪ ಅಜ್ಜಿ ಅತ್ತ ಹ್ಮ್. ಅಂಚಾದ ಪುನಗ ಹ್ಮ್. ಹೆಂಕಿನಿ ಮೀಯೋಡಿಂದು ಮನಸಾತು ಆಯ್ತು ನೀರ ಗೊಬ್ಬು ಗೊಬ್ಬೋಡು ಹಾ. ಆತ ಮಾತ್ರ ಅತ್ತು ಬಕ್ಕ. ಪುರ್ಪುಲನು ಕೊಯ್ಯೋಡು ಕೊಯ್ಯೋಡು ಒಟ್ಟಾರೆ ಇಲ್ಲದ ಉಲ ಹಿಡ್ದು ಹ್ಮ್. ಪಿದೈಪೋದು ಅಂತ ತಿರ್ಗಾಟ ಮಲ್ಪೊಡು ಒಂದು ಇದು ದಾನೆ ಬನ್ಪ ತಿರುಗಾಟ ಆಗ್ತಾರೆ ಅಂದು ಯಾನು ತಯಾರಿಲ್ಲ ತಿರ್ಗಾಟಕ್ಕೂ ತಯಾರಿಲ್ಲನಾ ನೀರ್ನೊಟ್ಟకు ತಿರುಗಾಟకు ತಯಾರಿಲ್ಲ ಎನ್ನೊಟ್ಟಿಗೂ ತಿರ್ಗಾಟಕ್ಕೂ ತಯಾರಿಲ್ಲ ತಯಾರು. ಅತ್ತ ಹಾ. ಆತ ಧೈರ್ಯ ಭರವಸೆ ಎತ್ತಂಡೆ ಬರ್ಪುಜಿ ಮನ್ಪುಜಿ ಯಾನಿಲ್ ಎತ್ತಂಡ ಓಡೆಗ್ಲ ಬರ್ಪ ಓಡೆಗಲ ಬರ್ಪ ಅದು ಧೈರ್ಯ ಉಂಡು ಅತ್ತ ಹಾ. ಅಪ್ಪ ಗಂಡಕ್ಕ ಪೊರ್ತು ಕಡೆ ಸುರು ಹೊಡ್ಚಿ ಆಯ್ನ ಆಯ್ನ ಬೇಗ. ಬೇಗ ಅಂಚು ಬೀಳ್ತು ಪೋಯ್ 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 ಅಲ್ಲ ತೂಯನ ತೋಂದಿಲ್ಲಕ್ಕೆ ಹಬ್ಬ ಏತು ಮಲ್ಲಕ್ಕೆದು ಕೆದು ರಾಮ ಸಮುದ್ರ ಅಂದಿ ಅಲ್ಲ ಹಾ. ಮಡಿಕುಂಟು ಬತ್ತೊಂದು ಬತ್ತಿನೇನು ಮಾತ ಅಲ್ಪ ಅಲ್ಪ ದಂಡ ಹಿಡಿದಿ ಅತ್ತ ದಂಡ ಹಿಡ್ದಿ. ಅಪ್ಪ ಗಂಡ ಒಂಜಿ ಕಲ್ಲದ ಮಿತ್ತು ದೀತ ಇದೆ ಕಳೆದ ಬಿತ್ತು ಆತದ. ಅಲ್ಲ ನನ್ನ ಕಳೆದ ಬತ್ತಿದೀನ ಮಂಗೇರ್ಲ ಬತ್ತು ಕನಾರಿಜ್ಜತ್ತ ಮಂಗೇರ್ಲು ಹ್ಮ್. ಐಕದಾಲ ಕಣ್ಣಿಜ್ಜಿ ಮುಲ್ಪ ಮಂಗೇರ್ಲು ಅಂದ ಅರೆ ಪೂರ ತೂವೊಂದುಂಡು ಸರಿ ಹಾ. ಅಲ್ಲ ಹಾ. ಚಪ್ಪುಗ ನೀರ ಕೆದಕು ನೀರಿಗೆ ಜಪ್ಪುಗೆತ್ತಿ ಎಲಿ ಸಖಿಯರೆಲ್ಲ ನೀರ ಕೇಳಿಗೈದುವ ನೀರ ಕೇಳಿಗೈದುವ ಆ ಆ ಆ ಲಕ್ಕಲೆ. ಏಳಿ ಸಖಿಯರೆಲ್ಲ ನೀರ ಕೇಳಿಗೈದುವ ನೀರ ಕೇಳಿಗೈದುವ ತಾಳಲಾರದಂತ ಬಿಸಿಲ ಬೇಗಿ ತವಿಸುವ ಬಿಸಿಲ ಬೇಗಿ ತವಿಸುವ ಬಿಸಿಲ ಬೇಗಿ ತವಿಸುವ ತಂದ ಬಿಸಿಲ ಬೇಗೆ ತವಿಸುವ ರಾಮ ಶರದಿ ತೆರೆಯ ಕರೆಗಳಿಂದ ಕರೆವುದು ರಾಮ ಶರದಿ ತೆರೆಯ ಕರೆಗಳಿಂದ ಕರೆವುದು ಆ, ಆ, ಪ್ರೇಮದಿಂದ ಮಂದ ಪವನ ಪ್ರೇಮದಿಂದ ಮಂದ ಪವನ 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 ಉಪಚರಿಸುವುದು ಪ್ರೇಮದಿಂದ ಮಂದ ಪವನ ಮಂದ ಪವನ ಮಂದ ಪವನ ಉಪಚರಿಸುವುದು ಏಳಿ ಸಖಿಯರೆಲ್ಲ ನಾವು ನೀರ ಕೇಳಿಗೈದು ನೀರ ಸಖಿಯರೆಲ್ಲ ಕೇಳಿ ಪ್ರೇಮದಿಂದ ಮಂದ ಪವನ ಮಂದ ಪವನ ಉಪಚರಿಸುವುದು ನಮ್ಮ ಉಪಚರಿಸುವುದು ಕೇಳಿ ಸಖಿಯರೆಲ್ಲ ಸಖಿಯರೇ ಓ ಪಾಸಾಡಿದ ಪುಣ್ಯ ಜೋಕುಲೆ ಅಕ್ಕರೆ ಅಲೆ ಅಲೆ ತೂಯನ ತುಯೆ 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 ಅಂಚಿ ತೂಲಯ್ಯ ಅಂಚಿ ತೂಲಿ ಎಂಚಿನುಂಡು ಅಂಚಿ ತೂಲಿ ಹ್ಮ್ ಮಂಗನಕ್ಕುಲು ನಿನ್ನ ಕಣ್ಣಿಗೆ ಬೂ ನವ್ವೇನ ಹಾ ಈರೆ ಬಂಡರತೆ ಅವು ಅತ್ತಿಯ ಬತ್ತೆಂಚಿನಿ ನಮ್ಮ ಎದುರುಪ್ಪುನಂಚಿನ ಹಾ. ಈ ರಾಮ ಸಮುದ್ರ ಅಂದಿ ಐಟಿತ್ತಿನಂಚಿನ ಸೆಲೆ ನೀರು ಹಾ ಆತ ಮಾತ್ರ ಅತ್ತೆ ಅಂದು ಐಟು ಮಿತ್ತು ತಿರ್ತು ಮಿತ್ತು ತಿರ್ತು ಗೋಪುನಂಚಿನ ಹಾ ಆ ಸೆರೆಕುಲು ಸೆರೆಕುಲು ಸೆರೆತ ಮಿತ್ತು ಬರ್ಪುನಂಚಿನ ಹಾ ಆ ಸೆಳಿಗಾಳಿ ಆ ಸಿಳಿಗಾಲಿ ಎಂಚಿನ ತಿಳಿಗಾಲಿ ತಿಳಿಗಾಳಿ ತಿಳಿಗಾಲಿ ಎಂಚ ಎಂಚ ಮೈಕ್ ತಂ ಎಂಚ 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 ಮೀಕ್ ತಂಪು ಕೊರೊಂದುಂಡು ಮೈಕ್ ತಂಪು ಕೊರೊಂದುಂಡು ಹ್ಮ್ ಮೈಕ್ ತಂಪು ಕೊರೊಂದುಂಡು ಒಯ್ಕ್ ಮೈಕ್ ತಂಪು ಕೊರೊಂದುಂಡು ಅಂಚತ್ಯ ಮೇಯ್ಕ್ ತಂಪು ಕೊರೊಂದುಂಡು ಓ ಮೇಯ್ಕ್ ತಂಪು ಕೊರಪ್ಪಿನಿ ಅಂದಂದು ಹಾ ಹಾ ನೀರಿಡಿ ಜತ್ತದು ಹಾ ಒಂಜಾಟ ಬಕ್ಕ ಗೊಬ್ಬು ಗೊಬ್ಬುಂಡ ಒಂಜಾಟ ಯಾವ ಯಾವ್ಜ ಊರು ಗೊಂಜಾಟ ಯಾವ ದಿನಕ್ಕೆ ಯಾವ ನಂಗೆ ದಿನಕ್ಕೂ ಯಾವ ಒಂಜಿ ದಿನಕ್ಕೆ ಒಂಜಾಟ ಯಾವ ಅದು ಓರು ಗೊಂಜಿ ತಿಕ್ಕಂಡಲ್ಲ ಯಾವ ನಿಕ್ಕು ಆರೋಗ್ಲ ಯಾವೆ ಯಾವ ಯಾವ ಹಾ ಅವಳ ತಿಕ್ಕ ಜಿಡ ಆ ತಾನುಕೂಲ ನಿಕ್ಕು ಅಂಚತ್ತು ಹಾ. ಅವಳ ತಿಕ್ಕ ಜಿಡ ಚಿಕ್ಕ ಜಿಡ ಈರಲೆಪ್ಪರು ನೀನ್ ಗೊತ್ತುಂಟು ಓ ನಿಕ್ಕದಕ್ಕೆ ಜಿಡ ಯಾನ್ ಲೆಪ್ಪ ಎಂದು ಗೊತ್ತುಂಟು ಅವು ಗೊತ್ತು. ಅಂಚೆಯನ್ನ ಬೇರೆ ಏವರ್ಪುಣಿ ಅನ್ನದು. ಅದೇ ಅವತ್ತು ಹಾ ನೀರಿದ ಗೊಬ್ಬು ಗೊಬ್ಬು ನೀರಿನ ಹ್ಮ್. ಕೈಟ್ ದೆತ್ತೊಂದು ದೆತ್ತೊಂದು. ಒರಿಯ ಗೊರಿ ಚೆಲ್ಲುಣಿ ಹಾ ನೀರಾಟ ಹಾ ಐಕದ ಐತಡ ಹ್ಮ್. ಗೊಬ್ಬುಗ ತಿನಿ ಗೊಬ್ಬುಗ. ಗೊಬ್ಬುಗ ಗೊಬ್ಬುಗ ಬಲ ನಿಂದೆ ಅಲ್ಪ ಮುರ್ಕೊಚ್ಚಿ ಎಂಚ ನೋವು ಅಲ್ಪ ಗುಂಡಿಂಡು ಗುಂಡುಂಡ ಈ ರಂದು ಒತ್ತಲ್ಲರು ಹಾ. ಯಾನ್ ಮುರ್ಕುದೆ ಬೋವೆ ಕೂತಲ್ಲಿ ಏನು ಮುರ್ಕು ಈ ಮುರ್ಕಂಡಲ್ಲಿ ನಾನು ಒಯ್ಪೆರೆ ಅಂಡ ಮಾರ ಇದೆ ಅಂಚಲ ನೀರು ಜಪ್ಪುರೈ. ಇತ್ತ ದೂರ ಪಡುವಂತೇನು? ಏತು ದೂರ? ಒಂತೆ. ಅಂಚಜ್ಜವ. ಅಂಚ ಬನ್ನಿ ಅತ್ತಿ, ಪಂತೇರ್ ಬನ್ನಿ. ಪಂತೇರ್ ಬನ್ನಿ ಅಲ್ಲ? ಹಾ. ನೀರ್ದ ತಂಪು. ತಂಪು. ಮೇಯ್ಕೆಲ್ಲ ತಂಪು ಕೊಂಡು. ಅಂದಂದು. ಅಂಚೆ ಶೀತ ಏರ್ನಿ ಇಂಕ್. ಖಂಡಿತ ಬಾ. ಅಂದ? ತಾವಡು. ಕುಶಲದ ಗೊಬ್ಬು ಒಂದು. ಅಂದಂದು. ಅರಮನೆ ಇತ್ತನ ಇಂಚಿನ ಗೊಬ್ಬು ಗೊಬ್ಬೆರ ಪೂಜಿ. ಏಪ ಗೊಬ್ಬರ ಹಾಪುಂಡು. ಅಂಚಾದಿ ಬಿದೈ ಬತ್ತಿರು ನಾಮ. ಬೊಕ್ಕ ಅತ್ತಿ ಅಕ್ಕೆರೆ ಕೆಲವರು ಜೆತ್ತಿನಕು ಲಕ್ಕುನಿ ಇದ್ದಿ. ದಯಗ್. ಬೊಕ್ಕ ಕಾಪುಡಿ ಅದು ಏಪ ಲಕ್ಕುರಿ. ಆ ಏಪ ಲಕ್ಕುವೇರು. ಅಕ್ಕೆರು ಲಕ್ಕುವೇರು. ಬೇಲೆಗ್. ಬೇಲೆಗ್. ಅಂದ? ಏಪ ಲೆಪ್ಪುವೇರು ಏನಂದು. ಅತ್ತಿ. ಹಾ. ಎಚ್ಚರ ತತ್ತುದಿ ಎತ್ತುಂಡಲ್ಲ. ಹಾ. ಮೆನ್ಪೆರೆಗೆ ಇವಲ್ಲತ್ತ. ಮೆನ್ಪೆರೆ ಆನಲ್ಲ ಪೊರ್ತುಗು ಬೈದಾರ. ಅಂದು. ಹಾ. ಅಲೆಯ. ಪೊರ್ತುಗು ಲೆತ್ತಾರೆ. ಪೊರ್ತಾಂಡು. ಪೊರ್ತಂಡು ಪೊರ್ತಂಡು ಬೇಗ ಪೋಡು. ಅಪ್ಪಾಜಿ ಗೊತ್ತಾಂಡ. ಅಕ್ಕೆರೆ. ಈ ವಿಷಯ ಗೊತ್ತಾಂಡ ನೆರವೇರು. ನೆರವೇರು. ಆಯ್ನಾತ್ ಬೇಗ ಬರಡು ಬಂತೀರಿ. ಅಲ್ಲ. ಹಾ. ಅತಿಯ. ಬೊಕ್ಕ. ಅವಳು ತುಯನ. ತೂಂದಲೆ. ಹೆಚ್ಚಿನವು. ತುದಾದಿ ಆತು. ಆತ ಆತ ಮಲ್ಲ ಕಲ್ಲ ರಾಶಿ. ಅಂದೊಂದೊಂದೊಂದು ಜನಕುಲು ಪೋಪೆರು ಬರ್ಪೆರು ಪೋಪೆರು ಬರ್ಪೆರು. ಏರು. ಜನಕುಲು ಪೂರ ಪೋಂದುಲ್ಲೇರು. ಹಾ ಪೋಪೆರು ಬರ್ಪೆರು ಪೋಪೆರು ಬರ್ಪೆರು. ದಾಯಗಂಚೆ ಪೋಪೆರು. ದಾಯ ಪೋಪೆರು. ಇಸಾಯ ಉಂಡೈ. ದಾದಿ. ಆ ಕೋಡಿ ಡಿಪ್ಪು ನಂಚಿನ. ಹಾ. ಆ ಎಲ್ಲೆಲ್ಲ ಗುಡ್ಚಿಲು ಉಂಡತ್ತ. ಅಂದಂದು. ಅವು ಏರೇನ ಪನ್ಲಗೆ. ಏರೇನಾ? ಶಿಲ್ಪಿಲ್ಲೇನಾ? ಓ. ಹ್ಮ್. ಶಿಲ್ಪಿಲ್ಲೇನಾ? ಅಂದು. ಅಗುಲ್ದಾನೆ ಅವಳು ಗುಡಾರ ಕಟ್ಟತೀನಿ. ನಿಕ್ಕು ಗೊತ್ತಿಜ್ಜ? ಅಗಲೆ ನೀರು ಅವಳು ಗುಲ್ಲಾರ ಬಂತೀನಿ. ಎನ್ನಪ್ಪಾಜಿ? ಓ ಅಂಚ. ಅಕಲೆಗೆ ಬುಡಾರ ಕೊಡ್ತೀನಿ ಎನ್ನಪ್ಪಾಜಿ. ಈರ್ನಪ್ಪಾಜಿ. ದಾಯಗ್. ಉದಾರ ಮನಸ್ಸುದಾರ. ಅಂಚತ್. ಬಕ್ಕ. ನಮ್ಮ ಈ ಕಾರ್ಲದ ಊರುಡು. ಹಾ. ಆ ಮನ್ಮಥ ದೇವರು. ಏರು? ಮನ್ಮಥ ದೇವರು ಗೋಮಟೇಶ್ವರೇ. ಹನುಮಂತ ಇಡೆಲ್ಲ ಬತ್ತೇನಾ? ಏರು ಅವು ಒತ್ತಿಯ. ಬಕ್ಕಿಂಚಿನಿ. ಮನ್ಮತೆ ಬಂದಲೆ ಪುನರೇನು. ಮನ್ಮತೆ. ಅಂದ್. ಆಯನ ಸುದ್ದಿದೆ ಪರ್ಚಿ ಎಂಕಲಾಗ್ಲಿ ಇಷ್ಟಗಿತ್ತೆ ಆಪ ಜಾಯನ್ನ ಮಾಮಿನ ಮಗೆ ತುಪ್ಪು ಆಯನ ಸುದ್ದಿ ಎಂಡ ಬಾತಿರ್ರೆ ಬಲ್ಲೀರು. ಅಯ್ಯೋ ಆಯನ ಸುದ್ದಿ ಬಾತಿರ್ರೆ ಬರ್ಪುಜಿ. ಅಂದೆಯ. ಹಾ? ಇಕ್ ಪಿಸರು ಹೊತ್ತನೆ ನಾನೇ. ಬಕ್ಕ ಎಂಕಲಾಗ್ಲಿ ಆಪ ಜಿಂಗಿರೆ ಗೊತ್ತಿಲ್ಲ. ಏನಿಗೆ? ಆಯನ ಎನ್ನ ಮಾಮಿನ ಮಗೆ ಮನ್ಮತೆ. ನಿನ್ನ ನಿನ್ನ ಮಾಮಿನ ಮಗೆ ಹನುಮಂತ ಎತ್ತಯ್ಯ. ಅಂದ ಆಯ್ತಾ? ಆಯತ್ತು. ಸೈತು ಬಾಡಂಚಿ. ಏರು? ಆಯ್. ಆಯನ? ಹಾ. ನಾನು ನಿಕ್ಕಲಾಗ್ಲ ಆಪುಜಿ. ಎಂಕಲಾಗ್ಲಿ ಆಪಿನ ಆಪನ ಇಜ್ಜ? ಹಾ ಅಂದು ಬಾರಿ ಎಡ್ಡೆ ಆಂಡ್. ಎಡ್ಡೆನೆ. ದಾಯಗ್. ದಾಯಗ್. ಒಂಜಿ ವೇಳೆ ಸರಿಟಿತ್ತುವೆ ಬಂದಾಂಡ. ಹಾ. ನಿನ್ನ ನಿಂಚೆ ನೊಟ್ಟಿಗೆ ಬರ್ರಿ ಬಿಡ್ತುವಯ್ಯ. ಅಂದ ಅಂದ ಐಕೆ ಎಡ್ಡೆನೆ ಆಡು. ಅತ್ತ? ಹಾ. ಏ ಅರಂತ ನಡಿ ಬೇಲೆಗೆ ಬಿಡ್ತುವಯ್ಯ. ಅಂದ ಅಂದಪ್ಪ. ಹ್ಮ್. ಒಡೆಯಲ ಬೇರೆ ಒಡೆ. ಬಾರಿ ಎಡ್ಡೆ ಆಂಡ್. ಎಡ್ಡೆನೆ ಯಾನ್ ಆ ಆಂಡ್. ಮನ್ಮಥನ ವಿಷಯ ಬಣ್ಣತ್ತು. ಅತ್ತೆ. ಹ್ಮ್ ಹ್ಮ್. ಬಕ್ಕ. ಅಲ್ಲ ಜೈನ ಕುಲತ. ಹಾ. ಆರಾಧ್ಯ ದೇವರಾಯನಂಚಿನ ಓಹೋ. ಆ ಗುಮ್ಮಟ ಮೂರ್ತಿ. ಹಾ. ಆ ಮೂರ್ತಿನಿ ಕೆತ್ತವರೆಗೆ ಬಂಡದು ಹಾ. ದೂರದ ಹಾ. ಕೆಲ್ಲತ್ತ ಮಾರ್ನಾಡಿರ್ದು ಹಾ. ಶಿಲ್ಪಿನವರು ಇಲ್ಲ ಪಡಾದರಿಗೆ ಅಂದೆ ಆಯ್ನ ಕೂಟದಕ್ಕೆ ಮಾತ ಅಲ್ಪ ಉಲ್ಲೇರಿಗೆ. ಓ. ಅಲಯ್ಯ ಹಾ. ಕೊಂಚ ಆಸೆ ಆಪುಂಡು. ದಾದಕ್ಕೆ. ದಾನ ನಮ್ಮ ನೀರಾಟ ಗೊಬ್ಬುದು ಮಿತ್ತು ಬತ್ತ. ಬತ್ತ. ಮಡಿಕುಂಟು ತುತಿಯ. ತುತ್ತಿಯ. ಅಲ್ಲ. ಪೂರು ಪೂರ. ಮುಡ್ತೊಂದ. ಮುಡ್ತೊಂದ. ಆಂಡಲ ಈ ಪೊರ್ತುಗಾನಗ ಹಾ. ಆ ಶಿಲ್ಪ ಕಲೆತ ಹಾ. ಪೊರ್ಲು ನರ ತೋಡು. ಪೊರ್ಲುನು ತೋಪಿನಂದು. ಹಾ. ಆಯ್ನ ಅದು ಬೇಗ ಮೂಡು. ಬೇಗ. ಪೊರ್ತು ಕಂತೊಡ್ದು ಮೂಡು. ನಿಕ್ಕ ಅಮಸರ ದಾನೆ ಆತು. ಅಮಸರ. ಯಾನುಲ್ಲೆತ್ತ. ಈರುಲ್ಲಾರು. ಏರಿಕೆ ನಕಲು ಬೇತೆ. ಬೇತೆರ್ಲಿಕ್ಕೆ ಏನು ಜೀರೆ. ಹಾ. ಅಕ್ಕೆರೆ. ಹ್ಮ್. ಅಂಚತ್ತು. ಬೊಕ್ಕ. ಎನ್ನಡ್ತಿ ಕುಡರ್ತಿ ಕೆಲಸ ತಾಲು ಇನ್ನು ಅವಳು ಲಾಡಿ ಇಲ್ಲಲ್ಲ. ಹಾ. ಹಾಲು ಬಂತಲ್ಲ ಬೇಗ ಮುಗಿನ ನಿನ್ನಲ್ಲೇ ತಂದು ಪೋಪೆ ಅಲ್ಲ. ಹಿಂಗ ಅವೇ ಫೋನಿಗೆ ಹೇಳ್ತೀನಿ. ಬೊಕ್ಕ ಬುಡ್ತು ಪೋ ಹೇಳ್ದ ಯಾನು ಮೂಲು. ಮೂಲೆ ಇನಿ ಅತ್ತಿ ನಿನ್ನ ಇಡೀ ಲೆತ್ತೊಂದು ಬರ್ರೆಗೆ ಯಾನ್ ಪೋಡಾತಂಡು. ಆತಾತು. ಪೋಯರೆಗೆ ಬೊಕ್ಕೊಂಜ ನಾನು. ಅಂಚತ್ತು. ಅವು ನಮ್ಮ ನಮ್ಮಲ ಇರು. ಹಾ. ನಮ್ಮ ಒಟ್ಟಿಗೆ ಇಪ್ಪುನ ಸರಿ. ಕೆಲಸ. ಆ ಅಮಸರ ಮಲ್ಪೆರೆ ಬಲ್ಲಿ. ಆ, ವಾ, ವಾ. ಆಯ್ನಾತ್. ಹಾ. ಪೊರ್ತು. ಪೊರ್ತುಡು. ಆಯ್ನಾತ್ ಬೇಗ. ಬೇಗ. ಅಲ್ಪ ಮಾತೆತ್ತನೆ ಶಿಲ್ಪಲೇನು ತೂದು ಬರು. ಪೂರ ಹೊರ ತಗೋಡು. ಹಾ. ಒವೆಲ್ಲ ಬುಡ್ದು ಬರ. ಬುಡ್ದು ಬರ್ರೆ ಬಲ್ಲಿ. ಬಲ್ಲಿ. ಅಪಗಾಂಡ ಪೊರ್ತು ಕಡೆ ಸತ್ತು. ತೋಯ್. ವಿಗ್ರಹವ ಘನತರದ ವಿಗ್ರಹವ ನಿಶ್ಚಲ ಮನದಿ ವಿರಾಜಿತ ತರುಣ ಆ ಶಿಲ್ಪಿಯ ಕಂಡು ತರುಣ ಶಿಲ್ಪಿಯ ಕಂಡು ಅನುಪಮದ ನೈಪುಣ್ಯವುಳ್ಳ ಅನುಪಮದ ಸೊಬಗೋ ಏನು ಸೊಬಗೋ ಇದು ಏನು ಸೊಬಗೋ ನಾ ಕಾಣೆನು ನಾ ಕಾಣೆನು ಹೊಸತಿಂದಾನೀರೆಯು ಲವಲವಿಕೆಯೊಳು ಆ ನೀರೆಯು ಲವಲವಿಕೆಯೊಳು ಏನು ಸೊಬಗೊನ್ನ ಕಾಣೆನು ಪೊಸತಿಲ್ ದಾನೀರೆಯು ಲವಲವಿಕೆಯೊಳು ಸಾನಂದದಿ ಮನದೊಳ್ಳು ಸಾನಂದದಿ ಮನದೊಳು ಮನದೊಳ್ಳು ಚೆಲುಗನಸನು ಕಾಣುತ್ತ ಚೆಲು ಗನಸನು ಕನಸನು ಕನಸನು ಕಾಣುತ್ತ ಅರಮನೆ ಕೈದಿದಳು ಅರಮನೆ ಕೈದಿದಳು ಏನು ಸೊಬಗು ಇದೇನು ಚೆಲುವಿಗೆ ಇದೇ ನೋವು ಸಖಿ ಅಂದ ಅಬ್ಬಬ್ಬಾ, ತೂವೊಂದುಲ್ಲೆ, ತೂವೊಂದುಲ್ಲೆ. ಎಂಚಿನ ತೂವೊಂದುಲ್ಲ ಅಲಾಯವರಿ ಪುಲಾಕೊಂದು ಪೋವೊಂದುಲ್ಲೆ. ಏರು ಪಾಪ ಶಿಲ್ಪಿ ಏತ್ ದಿನೋಡ್ ದಿಂಚಂಚೆ ಕುಲ್ಲುದು ಬೇಲೆ ಮಲ್ತೊಂತಿನ ದಾನೆ ಅಂಚ ಲಕ್ಕೊಂದು ಪೋಯಿ. ಕೈ ಕಾಡ್ದ ಬಚ್ಚಲಿಗೆ ಲಕ್ಕೊಂದು ಪೋಯಡ ಹಾ. ಈ ಆಯನ ತೂದು ಬಂದ್ಪುನ ಆಯ್ನ ತೂದು ಮನ್ಪುನ. ಅಯ್ಯೋ ದೇವರೇ ಯಾನ್ ಅವೇನ್ ತೂವಿನ ಅತ್ತಿಯ ಅದು ತೂಯೆಚ್ಚರೆ. ಎಂಚಿನೇನೆ ಓ ದೇವರೇ ಅತ್ತೆ ಈ ಏರೇನು ಒಲ್ಪ ಏಪ ಎಂಚ ತೂಪ ಎಂದು ಗೊತ್ತಾಪು ಎಂಕ್ ಅದು ಏತ್ ತೆಲಿಕೆದ ಶಿಲ್ಪಿನ ಒಂಜಿ ತೂಲೆ. ಅತ್ತೆ ಈ ಶಿಲ್ಪನು ತೂಯಿನ ಅತ್ತವೇನ್ ಕೆತ್ತುನ ಶಿಲ್ಪಿನ ತೂಯಿನ ಯಾನು ಶಿಲ್ಪನು ತೂಯಿನಿ. ಶಿಲ್ಪನು ತೂಯಿನ ನೆ ಮೂಲೊಂಜಿ ತೂಲೆ. ಹ್ಮ್ ಅದ್ಭುತ. ಎಂಚಿನವು ಏತೆಲಿಯ ಶಿಲ್ಪ. ಎಲ್ಲಿಯ? ಅದ್ಭುತತೆ. ಅದ್ಭುತ ಇಜಿನ್ನಲ. ಅದ್ಭುತ. ಉಂದೆನ್ ಕೆತ್ತಿನಾಯಗ್ ಮೆಚ್ಚೋಡು. ದೇವರೇ ಹಾ? ಇದರ ಕೆತ್ತದ ಏರಾದುಪ್ಪು ಏರಾದುಪ್ಪಪ್ಪ. ಆ ಪುಣ್ಯ ಮಾಮಲ್. ಆ ಪುಣ್ಯಾತ್ಮೆ ಏರಾದುಪ್ಪ. ಮಾಮಲ್ಲ ಶಿಲ್ಪಿಯೇ ಅದುಪ್ಪುಡು ಅಲ್ಲಿ ಮೂಲೊಂಜಿ. ಆ ಶಿಲ್ಪರು ಹೆಚ್ಚು ತೂಡ್ತಿ ತಾಯಿಗೆ. ನಿನ್ನ ಕಣ್ಣ ದೃಷ್ಟಿ ನಾಟು ಐಕ್ ಅಜನ ದೋಪಜಿ. ಅವೇನು ಕೆತ್ತಿದ ಏರೇನು ಗೊತ್ತುಂಡ ಎಂಗು ಗೊತ್ತು. ಅವು ಗೊತ್ತುಂಡು ಎಂಕು ಗುರ್ತುಂಡು ಹಾ. ಆ, ಅಲ್ಲ ಅವು ತೋಲೆ ಆ ತೆಲಿಕೆ ತೂಯನ ಒಂಜೊಂಜಿ ಭಂಗಿಲ ತೋಲೆಗಿ. ಹೆಚ್ಚಿನ ಶಿಲ್ಪದ ಆ ಭಂಗಿಲು. ಶಿಲ್ಪದ ಭಂಗಿ ಹಾ. ಇಂಚ. ಜೀವಪ್ಪ ಲಕ್ಕದ ಬರ್ಪುಣ ಅಂತ ಲಕ್ಕೊಂಡತ್ತ ನಿಂಗುಣ ಬರ್ಪುಣ ಅಂದೆಟುಂಡು. ಎಂಚಿನ ನಿಂಗೂನು ಅಂಚತ್ತು ಬತ್ತು ನಮನೆ ನಿಂಗುಣ. ನಿಕ್ಕೆ ಏಪಲ ನಿಂಗುನ ವಿಚಾರ ಬುತ್ತು ಬೇತೆ ದಾಲ ಗೊತ್ತುಜ್ಜಿ ಅಕ್ಕಿ ಅವು ಮಾತ ಮೂಲೊಂಜಿ ತೋಲೆ. ಎಂಚಿನವು ಮೂಜಿ. ಅಯ್ಯೋ ದೇವರೇ ಎದುರು. ಎಂಚಿನವು ಹೌದಾದಿ. ಮೂಜಿ ಶಿಲ್ಪನ ಹಾ. ಅವು ತ್ರಿಮೂರ್ತಿ ಲತ್ತಯ್ಯ ಓ ಏರವು ಕೆತ್ತಿದಿ. ಬೆರ್ಮೇರು ನಾಲ್ಕೈತ ನಾರಾಯಣ ದೇವರು ಪರಮೇಶ್ವರ ದೇವರು ಹಾ. ಮೂಜಿ ಜನಲ ಒಂಜೇ ಕೊಡುತ್ತದೀನಿ ಕೂತುದಿ. ಅಲ್ಲ ಅಲ್ಪ ಮಿತ್ತು ತುಯ್ಯನ ಮಿತ್ತ ತೋಂದಲ್ಲಿ. ಅವು ಅಕ್ಕಲೇನ ಅಪ್ಪೆತ್ತಯ್ಯ ಹಾ. ಅಪ್ಪೆ ಗೊತ್ತಾಂಡು. ಹಾ ಅಪ್ಪೆ ಅಪ್ಪೆ ಏರು ಅಪ್ಪೆ. ಆದಿಮಾಯೆ. ಆದಿಮಾಯೆ. ಆ ಆದಿಮಾಯನ ಎದುರುಡು ಮೂಜಿ ಜನ ತ್ರಿಮೂರ್ತಿ ಉಂತುದೇರು. ಆವಡಪ್ಪ. ಅಲ್ಲ ಇಂಚಿ ಬಲ ಅವಲುತುಲ ಹೌದುಲ ನವಿಲೊಂಜಿ ಏತು ಪೊರ್ಲು ತನ್ನ ಗರಿನ್ ಬಿಚ್ಚಾದಿ ಏತು ಪೊರ್ಲುಡು ನಲಿತೊಂದುಂಡು. ಜೋಪ್ಪ ಇಂಚಿ ಬರ್ಪುಣ ಎಂದು ತೋಜುಡು. ಬರೋಣ ನಂಗದಾನೆ. ಆಹಾ ಅವು ಬರ್ಪುನತ್ತು. ಬಕ್ಕ. ಅವು ಕಲ್ಲಡು ಕೆತ್ತದಿನತ್ತಯ್ಯ. ಕೆತ್ತದಿನ ನಾವಿಲ್ಲ. ಅಂದೆ. ಆವಡವಡು. ಅಂದ. ಏತು ಪೊರ್ಲ ಸಖಿ. ಐತ ಕಣ್ಣು ಏತು ಐತ ಕಣ್ಣು ತುಲಿ ನವಿಲಿಗ. ಅಂದೆ. ಏತು ಪೊರ್ಲು ಇರಲಿಕ್ಕಾನುಂಡು ಕಣ್ಣು. ಏನ್ ಲೆಕ್ಕ ಅಯ್ಯ. ಈತ್ ಪೊರ್ಲುದ ಶಿಲ್ಪುಲನೆ ಕೆತ್ತದಿನಂಚಿನ ಶಿಲ್ಪ ಏರು ಪುಣ್ಯಾತ್ಮ ಏರು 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 ಪಡೆದು ತುಂಬು ತುಂಬು ಬನ್ನ ಏರಾದಿಪ್ಪು. ಅದೇ ಕುಟ್ಟಿ ಬಾಡು ಅಲ್ಪ. ಎಂಚಿನವು ಕುಟ್ಟಿ ಬಾಡೊಂದುಲ್ಲೇರು ವಾಸ್ ಎಂಚಿನವು ಅಕ್ಕೆಲ್ಲ ಬೇಲೆನೇ ಅವು. ಆ ಕಲ್ಲು ಕುಟ್ಟಿಯಾ ಅಂಚ ಬನೊಡ್ಚಿಯ ಬಕ್ಕ. ಈ ಶಿಲ್ಪಿನ ಕಲೆಗೆ ಗುರ್ಕಾರಿಗೆ ಯಾರು ಒಂಜೊಂಜಿ ಪೆಟ್ಟಲ ತೂಲೆಗೆ ಎಂಚುಂಡು. ಹಾ ಅಬ್ಬ ಒಬ್ಬ ದೇವರೇ. ಪೆಟ್ಟೆ ಯಾರು ನಾವು. ಅಲ್ಲ ಆ ಒಂಜೊಂಜಿ ಪೆಟ್ಟಡು ಅಲ್ಲ ಎನ್ನ ಉಡಲುಡು ಉಡಲ್ದ ಶಿಲೆಟ್ ಆ ಶಿಲೆಕುಲು ಪೂರ ಅಂಚಾದೆ ಅಂಚಾತಿ ನಾವು. ಅತ್ತ ಅಲ್ಲ ಯಾನ್ ತೂಪುನ ಶಿಲ್ಪನತ್ತು ಬಕ್ಕ. ಆ ಶಿಲ್ಪಿನೇ ಶಿಲ್ಪಲೇ ಈತ ಪೊರ್ಲು ಪನಗ ಆ ಶಿಲ್ಪಿನ ಪೊರ್ಲು ಎಂಚ ಎಂಚ ಅಲ್ಲ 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 ಸಾಕ್ಷಾತ್ ಮನ್ಮತೇನೆ ಭೂಮಿಗೆ ಜತ್ತದ ಬತ್ತೇನೋ ಬನ್ಪು ಲೆಕ್ಕ ಉಂಡಿಯ. ಅತ್ತಪ್ಪ ಏತು ಪೊರ್ಲು ತೂಲಯ್ಯ ತೂಲೆ ಕುಡರ ತೂಲ ಕುಡರ ವೀರ ಗೆಲ್ಪುಡನೊಂದು ಚೆಲುವ ಆ ವೀರ ಕಲ್ಕುಡನೊಂದು ಚೆಲುವ ಆ ಚೆಲುವ ಕಾಣುತ್ತ ರಾಜ ತನುಜೇಯ ಚಿತ್ತಮ ಕುಲವ ಕಾಣುತ್ತ ರಾಜ ತನುಜೇಯ ಚಿತ್ತಾಮ ಕುಲವ ಸಾರಿತು ಪ್ರೇಮ ಸುಗಂಧ ಸಾರಿತು ಪ್ರೇಮ ಸುಗಂಧ ನಲವೇರಿ ಚಿಂತಿಸಿದಲು ಬಲು ಸಂಭ್ರಮದಿಂದ ಸಾರಿತು ಪ್ರೇಮ ಸುಗಂಧ ನಾಲವೇರಿ ಚಿಂತಿಸಿದಳು ಸಂಭ್ರಮದಿಂದ ವೀರ ಕಲ್ಕುಡನೊಂದು ಚೆಲುವ ಆ ಚೆಲುವ ಕಾಣುತ್ತ ರಾಜದನು ಜಯ ಚಿತ್ತಮ ಕುಲವ ಆ ಆ ಆ ಓಕೆ ದಾದವ್ಯ ಇದು ದಾದ ಮಾಡ್ತೀನಿ. ಮತ್ತೆ ಯಾನೆ ಶಿಲ್ಪನದು ಒಂದಿದ್ದೀನಿ. ಯಾನ ಒಂದು ಶಿಲ್ಪನಿದು. ಈ ವಾ ಶಿಲ್ಪನದು ಉಪನೆ ಅಯ್ಯೋ ಅವತ್ತು ಬಕ್ಕ. ಅಲ್ಲ ಆ ಶಿಲ್ಪ ತೂಯನ ಆ ಶಿಲ್ಪ ತೂಯರ ಅವತ್ತಿಯ ಬಕ್ಕ ಕಲ್ಲದ ಶಿಲ್ಪ ಅಲ್ಲಿ ಅವಲೊಂಜಿ ಶಿಲ್ಪ ಉಂಟುಲ್ಲಿ. ವಿಶೇಷ ಜೀವಪ್ಪ ಇತ್ತನ ಶಿಲ್ಪ ಏತು ಪೊರ್ಲು ಅಬ್ಬಬ್ಬಾ ಆಹಾ ಏತು ಪೊರ್ಲು ಏತು ಪೊರ್ಲು ಆಹಾ ಆ ಮೋನದ ಐಸರ ತೂಯನ ಕೆತ್ತನಲ್ಪ ಕೆತ್ತದ ಮೆತ್ತನಲ್ಪ ಮೆತ್ತದ ಆ ಬೆರ್ಮೆರೇ ಸೃಷ್ಟಿ ಮಲ್ತಿನಂಚಿನ ಶಿಲ್ಪ ಅದು ಮಾತ್ರ ಆ ಹಣೆನ ಆ ಕಣ್ಣ ಆ ಮೂಕ ಅಲೇ ಪೊರ್ಬು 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 ಬೋಳು ಆನ ಪೊರ್ಬು ಇಂಚೆತ್ತವು ಬಕ್ಕ ಪೊರ್ಬು ಕೊರ್ಬು ಹಾ ಅದು ಮಾತ್ರ ಆ ದುಡಿ ಆ ಬುಡಿ ದುಡಿ ಮುಡಿ ಮುಡಿ ಎಂಚಿನವು ಮುಡಿ ಕುಕ್ಕುದ ಅವತ್ತು ಅಂಚತ್ತೆ ಹಾ ತುಡಿ ಹಾ ಹಾ ತುಟಿ ಆತ ಮಾತ್ರತ್ತು ಆ ಶರೀರ ಹಾ ಹಾ ನೇಸರ ದೇವರಿಗೆ ಹಾ ಕೊರ್ನಂಚಿನ ಹಾ ಬಣ್ಣ ತೂಲಗೆ ಏತಿ ಪೊರ್ಲು ಬಂದಿರಿ ಅತ್ತೆ ಹಾ ಈ ಕೆಂಡನು ನೀರಡು ಮುರ್ಕಾಯಿನ ಪಗ ತೂನಗ ತೂವತ್ತೇಪ್ಪುಗ ಅಂಚಾಂಡ ನಾನು ಎಡು ತೂಯಿನಿ ಎಂಕಿಲ ಅಂಚನೆ ಹಾ ಈರ್ ತೂಲೆಪ್ಪ ಅಲ್ಲ ಹಾ ಯಾನು ಮುಲ್ಪನೆ ಕುಲೊಂದು ಒಂತೆ ಪುಡ್ತು ಅರೇನೆ ತೂಕ ಅಂದಿದೆ ಅಂದೆ ಅಂದು ಈರ್ ಅರೇನೆ ತೂಲೆ ಅವಳು ಅರಮನೆ ಉಂಟು ಈರ್ನ ಅಪ್ಪಾಜಿ ಏನನಿ ತರಗಟ್ಟು ಇರ್ಬಕ್ಕ ದಾಯಿಗ್. ಈರ್ ಮೂಲಾರೆಂತ ಕುಲೋನ್ಲೆ ಸಖಿ ಹಾ ದಾನ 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 ಎನ ಮನಸ್ಸು ಓಡೆಗ ಹಾಪೋಂಡು ಎಂಚಿನ ನಿನ್ನ ಬಿರ್ಕಂಡು ಈರ್ನ ಮನಸ್ಸು ನೀನು ನಾಡು ಎನ್ನ ಮನಸ್ಸು ಅಂಚ ಬಿರ್ಕುನ ಅತ್ತು ಈರ್ನ ಮನಸ್ಸು ಪೋಂಡು ಬಂಡು. ಓಡೆಗ ಹಾಪೋಂಡು ಅಂದ್ ಮಾರಾರೆ ಈರ್ನ ಮನಸ್ಸು ಪೋಂಡು ಇಂಗ್ ಪೋಡಿ ಹಾಪುಂಡು ವಾಲೋಕೊಡು ಬೊಕ್ಕ ಏನನ್ನು ಬೊಕ್ಕ ಮಾತಾಡ್ತು ಪೋಯಡ್ಡ ವಾಲೋಕೊಗು ಪೋಂಡು ವಾಲೋಕಗ್ ಬಂಡ ವಾಲೋಕಗ್ ವಾಲೋಕೊಗು ಇನ್ನು ಗೊತ್ತುಜ್ಜಿ ಯಾನ್ ಇಡ ಅಪ್ಪಗ ಅಪ್ಪಗ ಬನಂದಲ್ಲೇ ಆ ಮೂಜಿ ತಾದಿದೈತೆ ಪುರ ಪೋಯರೆ ಬಲ್ಲಿ ಪೋಯರೆ ಬಲ್ಲಿ ಪೋಯರೆ ಬಲ್ಲಿ ಬಂದ ದಾಯಿಗ್ ಅವು ಇರು ಪೋಯರೆ ಬಲ್ಲಿ ಅಲ್ಪ ಬರ ಬರ್ಚಾದಿನ ಮಲ್ತೀಪೇರು ಅಂದ ವಾ ಪೊರ್ತೊಂದೀಜಿ ಪೋಪರಿ ಅವು ಅತ್ತಿಯ ಬಕ್ಕ ಇಂಕು ದಾನ ಓದಾನ ಹಾ ತೂಕ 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 ಅಂದಿದ್ದು ತೂಕ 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 ಎಂಚಿನ ತೂಪಿನಿ ಎಂಕ್ಲ ಅಂಚಿನಿ ಎಂಚಿನವು ಎಂಕ್ ಅರೆನ ತೂನಗ ತೂಕ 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 ಅಂದ ಒಂದು ಸಖಿ ಯಾನರ ತೂವಡೇರೇನು ಒಬ್ಬೊಬ್ಬ ಈತ ಪೊರ್ಲಿಯೇ ಆಂಡ ಎಂಕಾವ್ ಎಂಚಿನವು ಎಂಕಾವ್ ಎಂಚಿನವು ಜನ ಅವಿನ್ ಜನ ಹಾ ದಾಯಿಗ್ ಎಂಕಾವ್ ನಿನ್ನ ಬೆರೆಯೇ ಬರ್ರೀಗ ಅವು ಕಾಪುದ ಕುಳ್ಲೇರು ಬೋಡಾಯಿನಾತು ಎಂಕ್ ಬಚ್ಚಪ್ಪ ಹ್ಮ್ ಅರಮನೆಗೆ ಬೋಡು ಅರಮನೆಗೆ ಬೋಡು ಬೋಡು ಇಂಜಿನೆ ಮೂಲೆ ಉಂಟು ನೀನಿ ಅಪ್ಪಾಜಿ ನೆರವೇರು ಅರಮನೆಗೆ ಬೋಡು ಆಂಡಲ ಬುದ್ದು ಗೋಪುಲಕ್ಕ ಇಜ್ಜಿ ಅಕೆರೆ ಅಪ್ಪಾಜಿ ದಾದ ಬಂತೀನಿ ಎಂಜಿನವು? ಪೊರ್ತು ಕಂತೋರ್ದುಂಬು ಅರಮನೆನ ಸೇರೋಡು ಅಲ್ಲ ಪೊರ್ತು ಕಂತುಡು ಕರ್ತ ಕಂತೋರ್ದುಂಡು ಪುಯ್ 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 ಅರಮನೆ ಪೊಯ್, ಪೊಯ್. ಪುಯ್ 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 ಪೊಯ್. ಪುಯ್ ಪುಯ್ ದಾನೆ ಪೊಯ್. ಪುಯ್ ಪುಯ್ ಪೋಯ್ ಪೋಯ್ ಅರಮನೆಗೆ ಅರಮನೆ ಪುಯ್ ಪುಯ್ ಮೂಲೆ ದಾನೆ ಉಂಟು ಪುಯ್ ಪುಯ್ ಅರಮನೆಗೆ ಪೋಯಿನ ಅಕ್ಕಿರೆ ನಾನು ಕುಲ್ಲು ಸಾಯರೆ ಉಂಟು ಚೇರ್ ಮಾರೆ ಅರೆನ ಬಾತೇರು ಅರೆನ ಬರ್ರೆ ಬನ್ನು ಅರೆನ ಬರ್ರೆ ಬನ್ನು ಮುಕ್ಕಲೊಂದಿಟ್ಟು ಯಾನ್ ಸಾಯ್ತೆ ಮುಲ್ಲು ಬೈದೆ ಬೇರೆ ನಡೆ ಈ ಜನರು ಬಾತೇರು ನಿಂಚಂದು ಇಂಕೆ ಗೊತ್ತಾವ್ ನಿಂಚೆ ಯಾನು ಸುರು ಬಾತೀರ್ನಪ್ಪ ಅಂಜೋಕುಲ್ಡ ಓ ಅಣ್ಣ ಓ ಅಣ್ಣ ಅಣ್ಣ ಮೇರೊಂಜಿ ಕೆಲಸೊಡೇ ಪುನಾಂದು ಕೆಲಸ ಪಂಡ ಗೊತ್ತುಜ್ಜಿ ಅಂದು ಮೇರಿಗೆ ಓ ಅಣ್ಣ ಯಾನ್ ಬೈದಣ್ಣ ಓ ಅಣ್ಣ ಓ ಅಣ್ಣ ಕೆಬಿಗೇನು ಜ ಪಾಪ ಈತ ಪೊರ್ಲ ಗಂಟೆದ ಜವನಾಗಿ ಕೆಬಿಗೇನು ಜ ಅಂದು ಬಾಯ್ಲ ಬರ್ಪುಜ ಓ ಅಣ್ಣ ಪುಣ್ಯಾತ್ ಮೇರೆ ಪಾತಿರ್ಲಿ ದಾಯ್ ಬೋಡಿ ಪವರ್ ನಾನು ನೀರು ಪಾತಿರಂದು ಬೇರೆ ಪಾತಿರ್ ಪವನೆಂಚ ಓ ಅಣ್ಣ ಕೈ ಮುಗಿಂಡಣ್ಣ ಓ ಏರು ಎನಲು ಸಖಿಯು ಕರುಣೆಯಲ್ಲಿ ಬಂದು ವಿನಯದಿಂದಲೆಂದ ಆಗ ಗುಡನಲಿ ಅಣ್ಣಣ್ಣ ಪುಣ್ಯವಂತನು ನೀನು ಈರು ಪುಣ್ಯಾತ್ ಪುಣ್ಯವಂತನು ನೀನು ನಮ್ಮ ಜನಕ ಸುತಿಯು ನಿನ್ನ ನುಲಿದ ಮೇಲೇನು ಎನಲು ಸಖಿಯು ಕರುಣೆಯಲ್ಲಿಗೆ ಬಂದು ವಿನಯದೊಳ್ಳೆಂದಲು ಕೊಡನಲಿಗೆ ಸಖಿಯೋ ಓ ಓ ಅಣ್ಣ ಎಕಡೆ ಒಯ್ದಾರ ಬೊಕ್ಕ ಯಾನ ಈ ಬೇಲೆಡ್ ಕುಲ್ಲೇಡ ಹಾ ಅಂಚಿ ಇಂಚಿ ತರೆ ಕೊರ್ಪುನ ಕ್ರಮಜ್ಜಿ ಗೊತ್ತಾಂಡು ಗೊತ್ತಾಂಡು ಈರ್ನ ಕೆತ್ತನೇನು ತೂನಗನೇ ಗೊತ್ತಾಂಡು. ಈರ್ನ ಕೆಲಸ ಆತ ನಿಷ್ಠೆ ಉಂಡು. ಆಂಡ ಅಂಚ ಒಂಜಿ ರೂಪ ಆಂಜಿ ಲೆಕ್ಕ ಅಂಡು ಅಂಚಕ್ಕೆ ಎಕಡೆ ವೈದಾರ ಅಂದ ಎಂಗೆ ನೋಡು ರಡ್ಡು ಜನ ಬತ್ತಿತ್ತ ರಡ್ಡು ಜನ ವೈದಾರ ಬೊಕ್ಕ ಅಂದ ಇರಗ ಗೊತ್ತೇ ಜೀರಿನ ಬೇಲೆಡೆ ಇತ್ತಾರೆ ಅವೇ ಇತ್ತೆ ಬಂಗಾಯಿನಿ ತಪ್ಪಾಂಡು ಬರವರ ಗೊತ್ತಾ ಒಂದೇ ಪೋಪುಂಡು ಬೇಲೆದ ನಡುಟು ಏರು ಬತ್ತೆರಡಲ್ಲ ಇಂಕ್ ಗೊತ್ತೇ ಆಪು ಜಂಚಾದು ತೂವಂದನೆಕ್ಕು ಬಡಾದು ತಪ್ಪುದಲ್ಲ ಎನ್ನೆಡೆ ಬೇಲೆದ ಮಿತ್ತಿತ್ತನ ಗಮನ ಓ ತಪ್ಪುಲೆಜ್ಜಿ ಒಪ್ಪುಲೆಜ್ಜಿ ಇತ್ತೆ ಕಡೆ ಇರೇನು ತೂದು ಎನ್ನಪ್ಪೆ ದಾಲಜ್ಜಿ ಅರೆನೂರ ಬರ್ರೆ ಪನ್ನು ಅರೆನೂರ ಬರ್ರೆ ಪನ್ನು ಅರೆನೂರ ಬರ್ರೆ ಪನ್ನು ಬನೊಂದುಲ್ಲೆ ನಿನ್ನಪ್ಪೆನ ನಿನ್ನಪ್ಪೆ ಏರು ಅಪ್ಪೆ ಬಣ್ಣ ಪೆದಿನಪ್ಪೆತ್ತಿ ಬೊಕ ನುಪ್ಪು ಬಾಡಿನಕುಲ್ಲ ಅಪ್ಪೆಗೆ ಸಮಾನಗೆ ಪಂಡ ಅರಸನ ಮಗಲಲ್ಲತ್ತೆ ಅರಸುನ ಮಗಲ ಎನ್ನ ಅಕ್ಕ ಅಕ್ಕನ ನಿನ್ನ ಅಕ್ಕ ಅರಸುನ ಮಗಲ ಅಂಚತ್ತು ಎಪ್ಪಗೆ ಇಲ್ಲ ಅರಸುನ ಮಗಲ ಏನೆಲ್ಲ ಅಂಚನೆ ತೂಪೆರು ಆಂಡ ಎನ್ನ ಅರಸನ ಮಗಲು ಎಂಕ್ ಅಕ್ಕೇರು ಅಕ್ಕೇರು ಪಂಡದ ಅಕ್ಕಂದೇಲೆ ಎಪ್ಪುನರೇನು ಅಂದಪ್ಪ ಎಂಗ್ಲು ಒಟ್ಟೋಗೆ ಎಪ್ಪುನಕ್ಲು ಅರ್ಲ ಬತ್ತು ಹೋಯಿನ ಆರ್ಲ ಇರೇನು ತೂಯಿರು ಛೇ ಒಂದು ಆರು ತೂದ ದಾಲಜ್ಜಪ್ಪ ಉಂತಿನವನು ತೊಂಬಿದ್ದೀರಿ ಹೌದಾನೆ ವರ ಅಲ್ಪ ತೂಲಾಗಿರು ವರ ಮುನ್ಪಲಾಗಿರಿ ಅಡೆ ಪೋಯಿ ಅಡೆ ಪೋಯಿ ಅಡೆ ಪೋಯಿ ಅಡೆ ಪೋಯಿ ಲೇ ತಂದು ಬಲ್ಲ ಲೇ ತಂದು ಬಲ್ಲ ಅಂತ ಹುಷಾರಿದ್ದಾರೆ ಅರೆ ಹುಷಾರುಂಡಪ್ಪ ಇತ್ತೆ ಒರೆರ ಬೆಚ್ಚ ಬೆಚ್ಚ ಪಿಂಡಿ ಒರೆರ ಚೆಪ್ಪ ಚೆಪ್ಪ ಅತಿ ಇತ್ತೆ ಬಾರಿ ಜಾಗ್ರತೆ ಬಿಡ ಇಕ್ಕ ಅಂಚಿನ ದಾಲಜ್ಜಪ್ಪ ಅಂದ ಅಂಚತ್ತು ಇರೇನು ತೂಯಿನೇರ್ದು ಬೊಕ್ಕ ಅರಂಚಾಯಿನಿ ಏನಂತ ತೂಯಿನೇರ್ದು ಬೊಕ್ಕ ಅರ್ಥ ಆಯ್ತು ಹೌದಾನೆ ಅಂಚ ಅಂಚರ ಕಾರಣ ಉಂಡು ಇರೇನು ತೂದದಾರು ಸೋತದೇ ಪೋತದೆ ಪೋತೇರಪ್ಪ ಐಕಿರೇನು ಲೆತ್ತಂದು ಬರ್ರ ಅಕ್ಕಿರು ಏನನ್ನು ಕಡ ಪೊಡ್ತೀನಿ ಏನ ಬೇಲ್ವೆ ಎಲಗೆ ಇಂತು ಹೀನರಂತೆ ನುಡಿವೆ ಯಮಮ ಅಮಮ ಏನ ಬೀಳ್ವೆ ಎಲಗೆ ಇಂದು ಹೀನರಂತೆ ನುಡಿವೆ ಯಮಮ ಹೀನರಂತೆ ನುಡಿವೆ ಯಮಮ ಮಾನ ಪ್ರಾಣಗಳಿಗೆ ಜವದಿ ಊನ ತರುವೆಯ ಮಾನ ಪ್ರಾಣಗಳಿಗೆ ಜವದಿ ಊನ ತರುವೆಯ ಏನ ಪೇಳ್ವೆ ಎಲೆಗೆ ಇಂತೋ ಹೀನರಂತೆ ನುಡಿವೆ ಎಲೆಗೆ ಅಪ್ಪೆ ಏನಪ್ಪೇನಾ ಏನ ಅಪ್ಪೆಲಕ್ಕೆ ತೋಜುವೇನೆ ಒಂಜಿ ಪೊಣ್ಣು ಜೋಕ್ಲೆಗ್ ಒಂಜಿ ಗೌರವ ಕೊರ್ಪುನ ಏತೆಲ್ಲ ಪೊಣ್ಣು ಮಗ ಮದಿಮೆ ಆವಡು ನಿಜ್ಜಿ ಅಪ್ಪನ ಬಂಜಿಡ್ದು ಬತ್ತದು ಚಕ ಚಕ ನಡಪುನ ಎಲ್ಲಿ ಪುರು ಬಾಲೆ ನಾಂಡಲ ಒಂಜಿ ಪೊಣ್ಣು ಬಾಲೆ ತಿಕ್ಕಂಡು ಅಪ್ಪೆ ಅಂದಲಿ ಇಪ್ಪುನವು ಐಟ್ಲ ಇರೇನು ಮೆಚ್ಚೋಡಿ ದಯಬಲ್ಲಿಗೆ ಒಂಜಿ ಗೌರವ ಕೊರ್ಪಿನೇನು ಇರಡ ಕಲ್ಪೊಡು ತೂದು ದಾಯ ಪಂಡ ಸಂಸ್ಕಾರ ಈ ಪೊರ್ತುಡು ಅಪ್ಪೆ ಅಂದಲಿ ಇತ್ತೀನಿ ಆ ಉದ್ದೇಶುಡು ಅಂಚಿತ್ತನ ಅಪ್ಪೆನ ಒರಟು ಒಂಜಿ ಪೊಣ್ಣನ ತೂಪುನ ಸಂಸ್ಕಾರ ಇತ್ತನ ಎನಡ ಈ ರೀತಿದ ಪಾತೆರ ತತ್ತದಲ ಪಾತೆರ ಈ ತತ್ತದ ಪಾತೆರ ಜಂದಾಂಡಲ ನೀನು ಏರು ಕಡಪುಡಿಯರ ಅಕಲ ಮನಸ್ಸದ ಭಾವನೆ ದಾನೆಂದು ಪಂಪು ನೀನು ತೆರಿಯಂದೆ ಪೋಪುನಾತು ಮೂರ್ಖೆಯಾನತ್ತು ಈ ಪೊರ್ತು ಶಿಲ್ಪ ಕಜ್ಜ ಬೆನಿಯರೆಂದು ಬೈದಿನಾಯಿ ಕಜ್ಜಗು ಬೈದಿನಾರಿ ಅಂಚಾದುಪ್ಪುನಗ ಎನಲೆಕ್ಕಂತ ನಾಯಡ ಅರಸು ಮಗಲೆಂದು ಪಂಡೊಂದುಲ್ಲ ಅರಸು ಮಗಲು ದಾದ ತಪ್ಪುಂಡೈಟ್ ತತ್ತದಲ ಇಂಚಿನ ಪಾತೆರ ಪಾತೆರಿಯರೆ ಬಲ್ಲಿ ಒಂಜಿ ಮರ್ಯಾದಿರಿ ಬತ್ತದು ಒಂಜಿ ಬೇಲಿನ ಪತ್ತದ ನಕ್ಲೆ ಇಕ್ಲು ಮರ್ಯಾದಿರಿ ಪೋಡು ಐಕ್ ಅವಕಾಶ ಮಲ್ತು ಕೊರಡು ಒಂಜಿ ಮನಸ್ಸು ಮನ್ಪುಲೆ ಆರೇನ ಅವ್ರು ಕೊಲ್ಲು ಸೈಯರೆ ಬುಟ್ಪುಜೀರಿ ಮನ್ಪೆ ಇಂಚಿನ ಬೇಲೊಗು ಬೈದಿನ್ನೆ ಅಂಚತ್ತಿ ಒಂಜಿ ಪಾತಿರ್ಲ ಎರಡಪ್ಪ ಕಷ್ಟ ಸುಖ ಪಾತೆರುನ ಪಾತೆರ್ಗ ಒಂಜಿ ಕಲ್ಲದ ಮಿತ್ತುಕೊಳ್ಳೋದು ಪಾತಿರ್ನಪ್ಪ ದಾದ ಎರಡೈಟ್ ಒಂಜಿ ಕಲಿಗೆ ಪಾತಿರಿಂಡು ದಾದ ಕಜ್ಜಕ ಕಜ್ಜಿರುಡ ಅಂಚ ಆಪುಜಪ್ಪೆ ಒಂಜಿ ಬೇಲೆ ಪಂಡ ಆತು ಸುಲಭದತ್ತವು ಒಂಜಿ ಕೆಲಸ ಮಂತಿ ಬಕ್ಕ ಇಟ್ಟು ಗಮನ ಬೋಡು ಒಂಜಿ ಚೂರು ಹೆಚ್ಚು ಕಮ್ಮಿಂದ ಅಂಡ ಬಕ್ಕ ಎಲ್ಲ ಏರು ಎಂಕ್ಲು ತರೆ ಕೊರಡೈಕು ಐಕ್ ಬೋಡಾದ ಪನ್ಪುಂಡು ಮತ್ತ ಪಾತೆರತ್ತು ಅಡ ತೆರಿನಕ್ಲಾದ ಒಂಜಿ ಈತ್ ಮಲ್ಲ ಸಂಸ್ಕಾರ ಇತ್ತನಕ್ಲಾದ ಇಂಚಿನಪುರ ಪಾತೆರೆ ಬಲ್ಲಿ ಯಾನ್ ಎನ್ನಾಲಿಗೆ ಎನ್ನ ಕೆಲಸ ಉಡುಪೆ ದಯಮಂತದ್ದು ಮತ್ತ ಯಾ ಬರ್ಪುಜಿ ಬರ್ಪುಜರ ಆಪುಜಿ ಮೂಜಿ ಮೂಜಿ ಪಾತೆರುಗುಲ ಮೂಜಿ ಮೂಜತ್ತು ಪತ್ತು ಪಾತೆರುಗುಲ ಬರ್ಪುಜಿ ಓ ದೇವರನೆ ಎಂಕಲ್ ಅಕ್ಕೆರೆ ಪಂಡಗ ಏತ ಜನ ಯಾನ್ ಬರ್ಪೆ ಯಾನ್ ಬರ್ಪೆ ಬಂತಿನಲ್ಪ ಇರೊಂಜಿ ಅಕ್ಕೆರೆಗೆ ಮರ್ಯಾದೆ ಇಲ್ಲ ಕೊರ್ಪುಜರಿ. ಅಕ್ಕೆರೆಗೆ ಉಪ್ಪುಗರ್ನಾರತ್ತಾರು ಅಕ್ಕೆರೆಗೆ ಮರ್ಯಾದೆ ಕೊರ್ಪೆ ಆಂಡ ಅಂದು ಮಾತ ಪಾತೆರತ್ತು ಮರ್ಯಾದೆ ದೆಪ್ಪುನ ಬೇಲೆ ಅಕ್ಕೆರ್ನ ಮರ್ಯಾದೆ ದೆಪ್ಪೆರೆ ಅಂತ ಯಾರಿಜ್ಜಿ ಐಕ್ ಬಡಾದು ಯಾನ್ ಬರ್ಪುಜಿ ಇತ್ತ ಇನ್ನೇನೆ ಬೋದಾರಡ ಅಂಚೆನೆ ಪೊದು ಪನ್ನ ಇತೀರ್ ಬರ್ಪುಜರ ಬರ್ಪುಜಿ ಮನಸ್ಸು ಒಂಚೂರ್ಲ ಪಾತೆರ್ದಾರಡ ಮನಸ್ಸು ಬಂದ್ಪುನವು ಎಂಚಿನ ಎಂತೈ ಅತಿ ಒಂಚೂರು ಮನಸ್ಸು ಮನ್ಪುಲಿ ವಾ ನರಮಂದಿ ಮಾರೆ ಪಂಡ ಬಾಸರ್ತ ಚೂರು ಮನಸ್ಸು ಮನ್ಪುಲೆಪ್ಪ ದಾದ ಇರಂಡು ಚೂರು ಮನಸ್ಸು ಮಲ್ಪುಂಡಾದ ಇಲ್ಲ ಬಿನ್ನೇರು ಬತ್ತದ ಕುಲ್ಲೇರ ಬಣ್ಣಲೆ ಒಂಚೂರು ಪಾತೆರ್ನಪ್ಪ ಕಷ್ಟ ಸುಖ ಎಂಚರ್ಲಪ್ಪೆ ಎಂಡ ಪಾತಿರ್ಲಿಕ್ಕೆ ನೀ ಪಾತಿರ್ಲಿ ಇಲ್ಲ ನಿನ್ನಡ ಇದನ್ನ ಎನ್ನ ಅವ್ರು ಕುಲ್ಲೇರ ಬುಡ್ಪುಜೇರು ಮಾರೇರೆ ಓದು ಪನ್ನೆ ಇದು ಮತ್ತ ಈ ಇಂಚ ಮತ್ತ ಉಪದ್ರ ಕೊರಿಯರೆ ಬಲ್ಲಿಂದು ನನ್ನ ಈ ಕೈಟಿತ್ತನ ಉಲಿಟಿ ನಿಕ್ ಪಾಡು ಐತೆ ಈ ಪೋಜಾಡ ಓ ಪೊಣ್ಣು ಮರ್ಯಾದಿರು ಪೋಯ ಪೋಯ ಎಕಡೆ ಬಂದಾರ ಅಪ್ಪೆ ಬಂದು ಮರ್ಯಾದೆ ಕೊಡ್ಪಿತ್ತೆ ಹಾಕಿ ಬರ ಆ ಅವು ಜೋಕುಲ ಜೋಕುಲ ತತ್ಪುಂಡ ಅಂಚೆನೆ ಕೊರೋಲಿ ರಡ್ ರಡ್ ಪೆಟ್ಟು. ಅಪ್ಪೆಗೆ ಹಾಕಿರಿ ಬನ್ನಿ ಆ ಅಪ್ಪೆಗೆ ಹಾಕೆರೆ ಬಲ್ಲಿ ಅಪ್ಪೆ ಪಾತೇರ್ನಕ ಪಾತೇರುಡು ಆ ಬಡ ಬಡ ಆ. ಇತ್ತ ಉದೇನೆ ಬೋದ ಹಾಕಿರಿ ಆ, ಪೋದು ಬನ್ನಿ. ಆ ಬನ್ಪೆ ಬನ್ನಿ ವೀರಕಲ್ ಕೂಡ ಬಾರಿ ಪೂರ್ಣದ ಬೇಲೆ ಬೆಂದ ಅಂತ ಪರ್ಪನ ವಿಚಾರ ಯಾನು ತೆರಿಯುಂಡೆ ಗೊಮ್ಮಟನು ಬಾರಿ ಮಲ್ಲ ಒಂಜಿ ಕೆಲಸ ಒಂದು ಎಲ್ಲಿ ಸಾಮಾನ್ಯದಕ್ಲೆ ತೀರ್ಣವತ್ತು ಎಂಕಲ್ನ ಶಬ್ದ ಬೊಕ್ಕ ಭಕ್ತಿಯಿಂದ ಪನ್ಪುನೇನು ದುಂಬುದೀದು ಯಾನು ಒರಿಯತ್ತು ಎನ್ನ ಒಟ್ಟು ಬತ್ತ ನಕಲು ಸಾರ ಜನ ಯಾನು ಪನ್ನ ಲೆಕ್ಕ ಬಾರಿ ಮಲ್ಲ ಒಂಜಿ ವಿಗ್ರಹನು ಬಾರಿ ಪೊರ್ಲುಡು ಕೆತ್ತಾಯಿ ಕೆತ್ತ ಆವಡ್ರಿ ಬಾರಿ ಸಂತೋಷ ಅಂದೆ ಕೆತ್ತನ ಗೊಮ್ಮಟನು ಗೊಮ್ಮಟ ಬೆಟ್ಟಡು ಕೊರತು ಉಂತಾದ ನಮ್ಮ ಆಂಡ ಅವೇನು ಸರ್ತ ಉಂತಾವನೆ ಎಂಚ ಅಂದ ಏರೆಗಲ ಗೊತ್ತಾಪು ಸಾರ ಜನ ಸೇರೊಂದು ಇನಿಕಾನಗ ಸಾರ ಚಕ್ರ ಇತ್ತು ನಂಚಿತ್ತನ ಬಂಡಿಡು ಮಾತೆರ್ಲ ದಿನಕ್ಕೂ ಈತೀತು ದಿನಕ್ಕೂ ಈತೀತು ಎಂದು ಪನ್ಪುನ ದೂರೋಡು ಎಂಚಾಂಡಲ ಕೊನತದ ಇಡೆಗೆ ಎತ್ತ ಆ ಪುಜಿಂದು ಪಂಡೊಂದುಲ್ಲ ರತ್ತೆ ಅಂದಂದು ಸರ್ತ ಉಂತಾಯರ ಸಾಧ್ಯ ಎಂಚ ಎಂಚ ಉಂತಾವನೆ ಹಾಸುಗಲ್ಲಿನ ಸೊಳ್ಳೆಯುತ್ತಲಿಯೇ ಹಾಸುಗಲ್ಲಿನ ಸೊನ್ನೆಯಿಂದಲೇ ಹಾಸುಗಲ್ಲಿನ ಸೊನ್ನೆಯಿಂದಲೇ ಸಾಸಿಗಳ ಕೈಯೊಳುತ್ತೀರಿ ವಿಲಾಸದಲ್ಲಿ ವಿಗ್ರಹ ನಿರುದಿದು ಏನು ಫಲವೋ ಅರಸುಲೆ ವೀರಕಲ್ ಕೂಡ ಮಾತ ಕೆಲಸಲ ಶಕ್ತಿಡೇ ಆಪುಣದು ಪನ್ಪುನೆ ಕರ್ಥಜ್ಜಿ ಯುಕ್ತಿಡ್ ಕೆಲವು ಕೆಲಸ ಆಪುನು ಅಪಗ ಶಿಲ್ಪಶಾಸ್ತ್ರ ಅಂದ ಪಂಡ ಆತ ಸುಲಭದ ಒತ್ತೆ ವಾ ಕಾರಣಗಳ ಶಿಲ್ಪಗ ಒಂಜೀತು ಊನ ಬರಂದ ಲೆಕ್ಕ ಇತ್ತನ ಈ ಒಂತೆ ಜಾಗ ನಮ್ಮ ಏರಾವುನ ಈ ಗುಡ್ಡೆ ಈ ಎತ್ತರದ ಜಾಗ ನೆನ್ ಸರಿ ತೂಂಡ ನೆಟ್ ಗೊಮ್ಮಟನ ಉಂತಾವು ನೆತ್ತೆ ಸರಿಟ್ ನೂದು ಜನ ಉಂತಿರ್ಲ ಬಂದ ಆತೇ ಜಾಗುಪ್ಪುನು ಅಪಗಂಡ ಎಂಚ ಉಂತಾವುಡು ಎಂಚ ಉಂತಾವಲಿ ನೆಕ್ ಶಿಲ್ಪಶಾಸ್ತ್ರೋಡು ಒಂಜಿ ಆಧಾರ ಉಂಟು ಶಿಲ್ಪ ಶಾಸ್ತ್ರೋಡು ಸಾಧ್ಯ ಉಂಟು ಇಳುಕಲು ಬೊಕ್ಕ ಸನ್ನೆ ಸೂತ್ರ ಅದೊಂಜಿ ಉಂಡು ಏತ್ ಮಲ್ಲ ಕಲ್ಲುಂದಾಂಡಲ ಐನು ದೆರ್ಪಡುಂದಾಂಡ ಐಕೊಂಜಿ ಸಾದಿ ಉಂಡು ಆ ಕಲ್ಲುನ ದೆರ್ಪುನಂಚಿನ ಒಂಜಿ ವಿಧಾನೋಡು ದೆರ್ತನುಂದಾಂಡ ಬಾರಿ ಸುಲಭಡು ದೆರ್ಪೆರೆ ಆಪುಂಡು ಅಂಚಿತ್ತನ ಒಂಜಿ ಶಿಲ್ಪಶಾಸ್ತ್ರದ ವಿದ್ಯೆ ಅವು ಎಂಚ ಅಂದು ತೂಲೆ ಎನ್ನ ಈ ಎಡತ್ತ ಕೈ ಪಿರವುಡು ದೀನಂಚಿನ ಒಂಜಿ ಹಾಸು ಕಲ್ಲು ಐನು ಜಾರ ಅದು ಏರಾಯಿನ ತೂತಾರತ್ತೆ ಐತ ಅಡಿಗದ ಈತನ ಜಾರು ಕಲ್ಲನ್ನು ತುಯ್ಯರತ್ತೆ ಇಂದೇ ಎಂಚ ಏರುನುಂದು ಇಂದೇ ತೋಜಾತ ಮೆರವ ವಾದ್ಯದ ರಭಸದಲ್ಲಿ ಸಡಗರಸಿ ಜಯ ಘೋಷವನು ಗೈಯುವ ನೆರವಿಯಲಿ ಕಿಕ್ಕಿರಿದು ಬೋದುದು ಪುರವು ಅದು ಆಶ್ಚರ್ಯ ಪೂರರ್ನ ಕೈ ಬಿರಲು ಪೂರ ಬೈದಂಡು ನೆಂಚುನಪ್ಪ ವಿದ್ಯೆ ಇಂಚಿತ್ತು ನಾವು ನೇನೆ ಪನ್ಪುನಿ ಶಿಲ್ಪಶಾಸ್ತ್ರ ಶಿಲ್ಪ ವಿದ್ಯೆ ಗೊತ್ತಿತ್ತು ನಾಯಗ ಅವು ನತ್ತು ಓಲ ಒಂಜಿ ಕಂಡ ಬೆನ್ಪುನ ಎಪ್ಪು ಒಂಜಿ ಕೈ ಕಂಜಿ ಸಾಂಕುನ ಎಪ್ಪುನು ಬಗ್ಗು ನಾಯನ ಕೈಟೇ ಬಗ್ಗುನಿ ಕರ್ಬ ಪತ್ತು ನಾಯಗೆ ಪತ್ತುನಿ ಶಿಲ್ಪಶಾಸ್ತ್ರ ಒಲಿವು ನಾಯಗೆ ಒಲಿಯುನಿ ಮರತ ಬೇಲೆ ಮಲ್ಪುನಾಯನೇ ಮರತ ಬೇಲೆ ಮಲ್ಪು ಅತ್ತ ಬೊಕ್ಕರಿ ಮಲ್ತೆ ನಂಡ ಇನ್ ತೂನ ಗೊತ್ತಾಪುನು ಗೊತ್ತಾಪುನು ಅಂಚಾದಿ ಪುನಗ ಆ ಒಂಜಿ ಶಾಸ್ತ್ರ ನಿಕ್ಕು ಒಲಿದು ಬತ್ತನಿಡ್ದು ಅವರ ಪರಮಾಶ್ಚರ್ಯ ಪೂರ್ವಜಲ್ನ ಹರ್ಷೋದ್ಗಾರ ಮಲ್ತೊಂದುಲ್ಲೇರು ಸಂತೋಷದ ಆ ಧ್ವನಿ ಮುಗಿಲು ಮುಟ್ಟೊಂದುಂಡು ಬಾರಿ ಸಂತೋಷ ಅಣ್ಣಿ ಗೊಮ್ಮಟನ ಎಂಚಲ ದೆರ್ತು ಅಂತಾರು ಆಂಡ ಶುಭ ಮುಹೂರ್ತಡು ಗೊಮ್ಮಟನ ಪ್ರತಿಷ್ಠೆಗೆ ಸಂಬಂಧಪಟ್ಟನ ಪ್ರತಿಷ್ಠಾ ವಿಧಿವಿಧಾನನು ಐಕ್ ಮಹಾಮಸ್ತಕಾಭಿಷೇಕ ಇಂದು ಪೂರ ಇಂದ್ರರು ಇತ್ತದು ಆವಡಾಯ್ತನ ಬೇಲೆ ಒಂಜೊಂಜಿ ಜಾಗಡು ಒಂಜೊಂಜಿ ಕ್ರಮ ಈರು ಜೈನ ಧರ್ಮದಾರ್ ಅಂಚಾದುಪ್ಪನಗ ಈ ಶಿಲೆಕ್ ಜೈನ ಧರ್ಮದ ಒಂಜಿ ಆಧಾರ ಐಕ್ ಮಸ್ತಕಾಭಿಷೇಕ ಅಂದ ಪನ್ಪುನವು ಆವಡು ಆವಡು ಅಂಚ ಆವಡು ಅಂಡ ಐಕ್ ಇಂದ್ರಿಯರ್ ನಕಲು ಮಾತ ಬರುಡು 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 ಶುಭ ಮುಹೂರ್ತ ಅಂದ ಪನ್ಪುನೇನು ತೋಡು ಅಟ್ಟೊಳಿಗೆ ಮಾತ ಕಟ್ಟೊಡು ಬೇಲೆ ಸುಮಾರುಂಡು ಅತ್ತ ನನ್ನ ಎಂಕಲ್ನ ಬೇಲೆ ನೆಂಕಲು ಮುಗೀತು ಕೊರ್ತಾ ಬೇಲೆ ಮುಗೀತು ಕೊರಂಡಲ್ಲ ಇಡೆಗೆ ನಿಕ್ಲ್ನ ಬೇಲೆ ಮುಗೀಜಿ ಒರಿ ಎಡ್ಡೆ ಬೇಲೆ ಬೆಂದೆಂದ ಆ ಬೇಲೆನು ಗುರುತಿಸಾದು 10 ಜನ ಇಪ್ಪುನಗ ಆಗ ಕೊರಡಿತ್ತಿನ ಮರ್ಯಾದೆ ಸೇಜಪಾಲನ ಉಂಡ ಅವೇನು ಸಂದಾತ ಮಲ್ತಿಂದಾಂಡನೆ ಆ ಒಂಜಿ ಕಲೆಕ್ಕೆ ಸರಿಯಾಯಿನ ಬಿಲೆ ಬರೆಯಲು ಸಾಧ್ಯ ಉಂಟು ಈತಂದು ಪಂಡದ ಎಂಕಲು ಪನ್ಪುನ ಕ್ರಮ ಇಜ್ಜಿ ಇಜ್ಜಿ ತೆರೆದು ನಿಕ್ಲು ಕೊರ್ನೇನು ಸಂತೋಷ ತೊನ್ನವು ಅವು ಕ್ರಮನೇ ಅಂಚೇನೆ ಕೊರ್ಪುನಿ ಅಂದಾಜಿ ಮಲ್ತದ ಕೊರ್ಪುನಿ ಅವೇಟೆ ಸಂತೃಪ್ತಿ ಪಡೆಯುಡು ಕಲೆ ಎಂದು ಪಂಡ ಅಂಚ ಕಮ್ಮಿ ಕೊರ ಏರಿಂದ ವಿಶ್ವಾಸ ಉಪ್ಪುಂಡು ಏರೆಗೆ ಒರಿ ಕಲಾವಿದೆ ಆಯ್ನಾಗೆ ಒರಿ ಶಿಲ್ಪಿಗೆ ಆಯ್ನಾಗೆ ಗೊತ್ತಿಪ್ಪುಂಡು ಕಮ್ಮಿ ಕೊರ್ಪು ಜೇರ್ನು ಗೊತ್ತುಂಡು ಏಪ ಕಲೆಕ್ ಬೆಲೆ ಕಟ್ಟುವೆ ನಾನು ಹಿಡಿದು ಬೊಕ್ಕ ಆಯನ ಕಲೆ ಎಂದು ಪನ್ಪುನವು ಆಯ್ಕೆ ಒಲಿ ಉಜಿ ಅತ್ತ ಬಿಲೆ ಕಟ್ಟರೆ ಬಲ್ಲಿ ಅವೊಂಜಿ ಗೌರವಧನ ಅವೊಂಜಿ ಗೌರವಧನ ಅದಿಪ್ಪುಂಡು ಅಂಚಿತ್ತನ ಗೌರವಧನ 10 ಜನತ ಎದುರುಡು ನಿಕ್ಕು ಕೊರಪುನ ಸೇಜಪಾಲನ ಸ್ವೀಕಾರ ಮಲ್ತೊಂದು ಈ ಒಂಜಿ ಈ ಮಲ್ತನಂಚಿನ ಶಿಲ್ಪ ಕಲಾಕೃತಿ ಓಡ್ನ ಅವು ಅಚಂದ್ರಾರ್ಕವಾದ ಒರಿಯೋಡು ಪನ್ಪುನ ಎಡ್ಡೆದ ಒಂಜಿ ಮದಿಪ್ಪು ನಿನ್ನ ಬಾಯಿಡ್ದಾನಿದ ಸಬೆಟ್ಟು ಬರೋಡು ಖಂಡಿತ ನಿನ್ನನೆ ಆನಿದ ಒಂಜಿ ಧಾರ್ಮಿಕ ಪ್ರವಚನನ ನಿನ್ನ ಐಕು ಮದಿಪ್ಪು ಅನ್ಪುನಿ ಎಡ್ಡೆ ಮದಿಪ್ಪು ಏತೋ ತಿಕ್ಕಡ ಆಪುಂಡು ಸ್ವಾಮಿ ಮಲಮಲ್ಲ ಸಮಾರಂಭ ಮಲ್ತನಾಯನ ಗುರುತಿ ಸಾವನಿ ఆయన ಕೊನತ್ತಿದ ಒಂಜಿ ಪುರ್ಪ ಕೊರ್ತಾಡಿ ಲಕ್ಕಾದ ಬೋಪುಂಡು ఆయన ಅನುಭವದ ಪಾತ್ರ ಏರ್ಲಕ್ಕೇನು ಜೇರು ಕೇನು ಜೇರಿ ಕೇನೋಡು ಬೊಕ್ಕ ಒಂಜಿ ಕ್ರಮ ಉಂಡು ಕೆಲವು ತಿಕ್ಕಡೆ ಒಂಜಿ ಸಭೆ ಆ ಸಭೆಕ್ಕೆ ಸಂಬಂಧಪಟ್ಟದ ವಿಷಯನೇ ಇಜ್ಜಿ ಓಡಾಬೋದಿಪ್ಪುಂಡು ಅಡೆಗೆ ಬೋಡಿತ್ತನ ವಿಷಯ ಇಜ್ಜಿ ಬೊಡ್ಚಾನ ಬೇತೆ ಏತೋ ಬತ್ತಿಪ್ಪುಂಡಲ್ಲ ಅಡೆಗೆ ಬೋಡಿತ್ತನ ಉಂಡು ಆ ವಿಚಾರ ತೆರೆಯುಡು ತೆರೆದು 4 ಮಂದಿ ಕೇನದ ಐಕ್ಕೆ ಸರಿಯಾದ ನಡಪುಡು ಅಡೆಗೆ ಸಾರ್ಥಕ ಆಪುಂಡು ಆ ಸಭೆ ದಾದ ಮಲ್ಪು ನರಸುಲೆ ಇನಿಕಾನಗ ಈರ್ನಾಡಲ್ ತಿಗಿಡ ಇಂಚ ನನ್ನ ಆಯಿ ಬೊಕ್ಕ ತುವಡವು ದಾಲ ಕಮ್ಮಿ ಸಭೆ ಅನಗ ನರಮಾನಿ ಹುಳ್ಳು ಜೇರಿ ಅತ್ತ ಅಂಡ ಈರ್ನ ಒಂಜಿ ಮಲ್ಲ ಕಾರ್ಯಕ್ರಮ ಅಂಚ ದಾಲ ಪುಡಿ ಈ ದಾಲ ಫೋನ್ ಹಿಡಿದಿಜ್ಜಿ ಆಯ್ನಾದ ಶೀಘ್ರವಾಯಿನ ಶುಭ ಮುಹೂರ್ತಡ ಪೂರ ಮಲ್ತು ಮುಗಿಪುಗ ಬಲ.